ओम नमो भगवते वासुदेवाय। ॐ ॐ नमो नमो भगवते वासुदेवाय। देवाय। ओम नमो भगवते वासुदेवाय। ॐ नमो ॐ नमो भगवते भगवते वासुदेवाय। वासुदेवाय। ओम नमो भगवते वासुदेवाय। ॐ ॐ नमो नमो भगवते भगवते वासुदेवाय। वासुदेवाय। नारायणं नमस्कृत्य नारायणं नमस्कृत्य नमस्कृत्य नरं चैव नरोत्तमं नरं नरं चैव चैव नरोत्तमं नरोत्तमम् देवीं सरस्वतीं व्यासं देवीं सरस्वतीं सरस्वतीं व्यासं व्यासम् ततो जयमुदीरये। ततो जयमुदीरये। नष्टप्रायेषु भद्रेषु नष्टप्रायेषु भद्रेषु नित्यं भागवत सेवया नित्यं नित्यं भागवत सेवया भगवती उत्तमा श्लोके भगवती उत्तमश्लोके भक्तिर्भवति नैष्टिकी भक्तिर्भवति नैष्ठिकी। प्रभु जी। हरे हरे कृष्ण कृष्ण प्रभु जी। हरे कृष्ण ಮಾತೆರೆಗ್ಲ ಹರೇ ಕೃಷ್ಣವೇ ಅಂಚದು ಮಾತೆರೆಗ್ಲ ಬಲರಾಮ್ ಜಯಂತಿದ ಶುಭಾಶಯ ಅಂಚನೆ ವರಮಹಾಲಕ್ಷ್ಮಿ ಪೂಜೆ ಬೇತೆ ಬೇತೆ ಫೆಸ್ಟಿವಲ್ ಉಂಡು ಮಾತೆಲಿ ಗೊತ್ತು ಅಂಚದ ಈ ಬಲರಾಮ್ಜಿನ ಅಂಚದ ಬ್ಲೆಸ್ಸಿಂಗ್ ನಮಕ್ ಮಸ್ತ್ ಇಂಪಾರ್ಟೆಂಟ್ ಅವೇ ಆಧ್ಯಾತ್ಮಿಕ ಜೀವನಡು ಇರಿಗ ದುಂಬು ಬರೋಡು ಅಂಚದಾರ್ನ ಬ್ಲೆಸ್ಸಿಂಗ್ ಮಸ್ತ್ ಇಂಪಾರ್ಟೆಂಟ್ ಅಂಚದ ಬಲರಾಮ್ಜಿ ಅವೇ ತ್ರೇತಾಯುಗಟ್ ಅತೆ ಏರಾದ ಅವತಾರ ಮಂತಿತ್ತರ ಪಲ್ಲೆ ಚಾಟ್ ಬಾಕ್ಸ್ಡು ಅವೇನು ಕ್ಲಾಸ್ಡ್ ಪಂಡಿತ್ತೆ ಅವೇ ತ್ರೇತಾಯುಗಟ್ ಬಲರಾಮ್ಜಿ ಏರಾದ ಅವತಾರ ಮಂತಿತ್ತರ ಲಕ್ಷ್ಮಣ ಅವೇ ವೆರಿ ಗುಡ್ ಅವೇ ಲಕ್ಷ್ಮಣ ಏರು ಬಲರಾಮ್ಜಿ ಅಂಚೆನೆ ದ್ವಾಪರ ಯುಗಟ್ ಅವೇ ಬಲರಾಮ್ ಸಾಕ್ಷಾತ್ ಅತೆ ಅಂಚೆನೆ 1000 ವರ್ಷದ ದುಂಬು 1000 ವರ್ಷದ ದುಂಬು 1000 ವರ್ಷದ ದುಂಬು ಅವು 500 ವರ್ಷದ ದುಂಬಾಡು ಕೋಡೆ ರಾತ್ರೆ ಹಾ ರಾಮಾನುಜಾಚಾರ್ಯ ಅವೇ ಅಂತ ಗೊತ್ತುವಡೆ ಅವೇ 1000 ವರ್ಷದ ದುಂಬು ರಾಮಾನುಜಾಚಾರ್ಯರಾದು ಬತ್ತಿತ್ತಾರೆ ಅವೇ ಪಂಡ ವೈಷ್ಣವ ಅದೇ ಪಂಡ ಈ ಶಂಕರಾಚಾರ್ಯರು ಅದೇ ಅವ್ರನ್ನ ಮಾಯವಾದ ಇದನ್ನು ಮಂತನೇರು ರಾಮಾನುಜಾಚಾರ್ಯ ಅವೇ ಪಣ ಭಗವಂತನ ನಾಮದ ಮಹಿಮೆನ್ ಅದೇ ಅರ್ನ ಸ್ಟೋರಿ ಉಂಡು ಅರ್ನ ಲೀಲೆ ಉಂಡು ಮಸ್ತ್ ಉಂಡು ಅದೇ ಅಂಚ ಶ್ರೀರಂಗಂ ತಿರುಪತಿ ಅದೇ ಮೇಲುಕೋಟೆ ಮಲ್ಲ ಮಲ್ಲ ಟೆಂಪಲ್ ಉಂಡು ಅದೇ ಅವು ಪೂರ ಪಣ ವೈಷ್ಣವ ಸಿದ್ಧಾಂತ ಅಂಚದ 4 ಆಚಾರ್ಯರು ಬರ್ಪೇರಂದ ಆಲ್ರೆಡಿ ಶಾಸ್ತ್ರಡೆ ಉಂಡು ಅವೇ ಆರ ಆದಿಶೇಷನ ಅವತಾರ ಅವೇ ಅಂದಂದು ಎಸ್ ಅಂಚದ ಭಗವಂತನ ಆಸಿಗೆ ಅವೇ ಅಂಚ ತುಲೆ ನಾವು ಅರ್ಥವಂತನು ಭಗವಂತನ ಅವತಾರಲ ಭಗವಂತನ ಸೇವೆ ಮನ್ಪು ಅವೇ ಅಂಚಂದ ಬೇರೆ ಆದಿ ಗುರು ನಮಕವೇ ಅಂಚದ ಆರ್ನ ವಿಷಯಡ್ ನಮ್ಮ ಇನಿತ ಕ್ಲಾಸಡ್ ಏತ ಆಪುಂಡು ಮಸ್ತ್ ಉಂಡು ಪಂಡ ಪುರಾಣಲು ಉಪನಿಷತ್ತುಲು ಪಂಡ ಈ ವಿಷಯಡ್ ಮಸ್ತ್ ವಿಷಯ ತೆರಿಪಾದು ಕೊರ್ಪುಂಡು ಉಪನಿಷತ್ ತಡಕ ಉಂಡು ಅವೇ ಸುಮಾರು ಉಂಡು ಬಲರಾಮ್ಜಿನ ವಿಷಯ ಕಲ್ಪೆರೆ ಪೋಂಡ ಗರ್ಗ ಸಂಹಿತೆಡುಂಡು ಬ್ರಹ್ಮ ವೈವರ್ತ ಪುರಾಣಡುಂಡು ಭಾಗವತಮಡುಂಡು ಇಂಚನೆ ಸುಮಾರು ಅಂಚದ ಗ್ರಂಥಲೆಡು ಬಲರಾಮ್ಜಿನ ಇದೆ ಮಹಾಭಾರತಡ್ಲ ಉಂಡು ಅಂಚ ನಮ್ಮ ಇನಿ ಏತಾಪುಂಡು ಆತ ತೆರಿವನ ಟ್ರೈ ಮನ್ಪುಗ ಅವೇ ಅಂಚದ ಇನಿ ಬಲರಾಮ್ ಜಯಂತಿ ಅಂಚದ ಇನಿ ಸ್ಪೆಷಲ್ ಕ್ಲಾಸ್ ಅವೇ ಬಲರಾಮ್ ಜಯಂತಿ ಪಂಡ ಅವು ಮಾತೆರೆಗ್ಲ ತಿಕ್ಕುಲ್ನ ಇಜ್ಜಿ
ಪಂಡ ಐಕ್ಲ ಆತ ಭಾಗ್ಯವಂತಗೋಡು ಅದೇ ಬಲರಾಮ್ಜಿನ ಅನುಗ್ರಹ ಏರ್ನ ಮಿತ್ತ ಆಪುಂಡಿಗೆ ಅಕ್ಕಲ್ನ ಆಧ್ಯಾತ್ಮಿಕ ಜೀವನ ಭಾರಿ ಬೇಗ ಅಕ್ಲ್ ಪ್ರೋಗ್ರೆಸ್ ಆಗ್ತಾರೆ ಅಂಚದ ಮೈನಿ ಅವೇ ಏತ್ ಆಪುಂಡು ಅಂಚದ ಶ್ರೀ ಬಲರಾಮ ದೇವೇರ್ನ ದಿವ್ಯ ಮಹಿಮೆ ಬೊಕ್ಕ ಆರ್ನ ಲೀಲಾಮೃತ ಓಕೆ ಅಂಚದ ಭಾಗವತಂ ದ ಬೇಸಡ್ ನಮ್ಮ ತುಕ ಮೈನಾದ ಭಾಗವತಂಡೆ ಫೋಕಸ್ ಮನ್ಪುಗ ಅಂಚದ ಪಂಡಂಬೇರ ಭಗವಂತನ ವಿಸ್ತರಣೆ ಅವೇ ಸಾಕ್ಷಾತ್ ಪರಬ್ರಹ್ಮ ಶ್ರೀಕೃಷ್ಣನ ಪ್ರಥಮ ಶರೀರ ರೂಪ ಅವೇ ಅಂಚದ ಕೃಷ್ಣ ಸುಮಾರು ರೀತಿಡ್ ವಿಸ್ತರಣೆ ಆಪೇರು ಪಂಡಂದು ಪೂರ ನಮ್ಮ ಚೈತನ್ಯ ಚರಿತಾಮೃತದ ಪೋಂಡ ಪೂರ ಡಿಟೇಲ್ ಆದ ನೆತ್ತ ವಿಷಯ ಚರ್ಚೆ ಉಂಡು ಮಧ್ಯದಲ್ಲಿ ಇಲ್ಲಡು ಪಂಡ ಕೃಷ್ಣ ಸುರುಟು ಬಲರಾಮಾದ ವಿಸ್ತರಣೆ ಆಪೇರು ಬೊಕ್ಕ ಆರನೇದ್ದು ಚತುರ್ವ್ಯೂಹ ಬರ್ಪುಂಡು ಅವೇ ಸಂಕರ್ಷಣ ಭಾಗವತಂ ವಿಶೇಷವಾದ ಪಂಡ ಆರೇನ ದಾದ ಪನ್ಪುಂಡು ಇತ್ತೆ ಭಾಗವತಮಡ ರಾಮ ಬೊಕ್ಕ ಸಂಕರ್ಷಣ ಪಂಡದ ಪನ್ಪೇರು ಅವೇ 10ನೇ ಸ್ಕಂದಡು ನೆತ್ತ ವರ್ಣನೆ ಬರ್ಪುಂಡು ಅಂಚದೊಂಬೇರ ಸಾಕ್ಷಾತ್ ಪರಬ್ರಹ್ಮ ಶ್ರೀಕೃಷ್ಣನ ಪ್ರಥಮ ಶರೀರ ರೂಪ ಫಸ್ಟ್ ವಿಸ್ತರಣೆ ಏರು ಪಂಡ ಬಲರಾಮ್ಜಿ ಅವೇ ಪಂಡ ಪೂರ ಅವತಾರ ನೇರ್ದೆ ಬರ್ಪುನೆ ಫಸ್ಟ್ ಎಕ್ಸ್ಪ್ಯಾನ್ಷನ್ ಬಲರಾಮ್ಜಿ ಅವೇ ನಮ್ಮ ಅರ್ಥವಂತೊಂದು ಮಾತಾಡಿ ಗೊತ್ತುಜಿ ಅವೇ ಅಂಚದ ಹೆಚ್ಚಿನಕ್ಲಿಗೆ ಗೊತ್ತುಜಿ ಹೆಚ್ಚಿನಕ್ಲು ಎಂಚೇನ್ವೇರು ಬಲರಾಮ್ಜಿ ಭಕ್ತಿರಂದು ಎನ್ವೇರು ಅವೇ ಭಗವಂತನನೇ ವಿಸ್ತರಣೆ ಅವೇ ಅಂಚ ಸಮಸ್ತ ಅವತಾರ ಮೂಲ ಅಂಚೆನೆ ಆದಿಗುರು ಅವೇ ಆದಿಗುರು ಮಾತೆರೆಗಳು ಅಂಚದ ಅಂಚಾಯನೇರ್ದವರ ಬಲದೇವರು ಶ್ರೀ ಬಲದೇವ ಅಂಚದಾರನ ಮಹಿಮೆ ಅಂಚದ ನಮ್ಮ ಮುಲ್ಪ ಈ ವಿಷಯಡ್ ಇನ್ನಿತ ಕ್ಲಾಸಡ್ ನಮ್ಮ ಮುಲ್ಪ ತುಯರೊಲ್ಲ ಅಂಚದ ಸುರೂತ ಆರನ ಸ್ವರೂಪ ಬೊಕ್ಕ ಚತುರ್ವ್ಯೂಹ ಪಂಡ ವಾಸುದೇವ ಸಂಕರ್ಷಣ ಪ್ರದ್ಯುಮ್ನ ಅನಿರುದ್ಧ ಅವೇ ನು ಚತುರ್ವ್ಯೂಹ ರೂಪ ಅಂತ ಪನ್ಪೇರ ಚತುರ್ವ್ಯೂಹ ಪಂಡ ಒಂಜತ್ ರಡ್ಡು ಚತುರ್ವ್ಯೂಹ ಉಂಡು ಒಂಜೆಕ್ ಆದಿ ಚತುರ್ವ್ಯೂಹ ಅಂತ ಪನ್ಪೇರ ಕುಡೊಂಜೆಕ್ ದ್ವಿತೀಯ ಚತುರ್ವ್ಯೂಹ ಅಂತ ಪನ್ಪೇರ ಅವೇ ಅಂಚದ ಪರಮಪುರುಷ ಭಗವಾನ್ ಶ್ರೀಕೃಷ್ಣನ ಸಮಸ್ತ ಅವತಾರದ ಮೂಲ ಏರ್ಪಂಡ ಬಲರಾಮ್ಜಿ ಫಸ್ಟ್ ವಿಸ್ತರಣೆ ಕೃಷ್ಣನವೇ ಅಂಚದ ಬೇರೆ ಒಂಜಿ ಅಸ್ತಿತ್ವ ಹೊಂದುದಿತ್ತಲ್ಲ ಸ್ವರೂಪಡ್ ಮಾತ್ರ ವ್ಯತ್ಯಾಸ ಉಂಡು ಅಂಡ ಶಕ್ತಿ ಸೇಮ್ ಅವೇ ಪೊಟೆನ್ಸಿಡ್ ದಾಲ ಡಿಫರೆನ್ಸ್ ಇಜ್ಜಿ ಚೈತನ್ಯ ಚರಿತಾಮೃತ ಸ್ಪಷ್ಟ ಪನ್ಪೇರು ಅಂಚದ ಬಲರಾಮ ದೇವೇರು ಕೃಷ್ಣನ ಸುರೂತ ಶರೀರ ವಿಸ್ತರಣೆ ಆದಿತ್ತದ ಕೃಷ್ಣನ ದಿವ್ಯ ಲೀಲೆಡ್ ಸಂಪೂರ್ಣವಾದ ಸಹಕರಿಸವೇರು ಪಡ ಭಗವಂತ ಉಲ್ಪ ಅವತಾರ ಮಂತ್ ಬರ್ಪೇರು ಅಲ್ಪ ಬಲರಾಮ್ಜಿ ಬರ್ಪೇರಿತ್ತೆ ನಮ್ಮ ರಾಮ ಅದೇ ರಾಮ ಅವತಾರ ತುಂಡ ಲಕ್ಷ್ಮಣ ಅವತಾರ ಅದೇ ಅಂಚದ ಪಂಡ ಇಟ್ಲ ಉಂಡು ಅವು ಪುರ ಏತು ಪೊರ್ಲು ಶಾಸ್ತ್ರ ಬಂಡ ಪಂಡ ಪಂಡ ರಾಮ ಅವತಾರಡ್ ಪಂಡ ಲಕ್ಷ್ಮಣ ಸೆಕೆಂಡ್ ಬರ್ತಾರೆ ಅದೇ ಆಯ್ಕೆ ಪನ್ಪೇರು ಸೆಕೆಂಡ್ ಯಾನ್ ಬತ್ತು ಭಗವಂತ ಈರ್ನ ಲೀಲಡ್ ಯಾನ್ ಮಸ್ತ್ ನೆಡೆ ತಿನ್ನೋಡಾಂಡ್ ಈರ್ ನೆಡ್ತು ಅಂಚದು ಈ ಸರಿ ಯಾನು ಈರ್ ಕೃಷ್ಣ ಅವತಾರ ಮನ್ಪುನಗೊಂಡತೆ ಯಾನು ಈರ್ನ ಅಣ್ಣೆ ಅದು ಬರ್ಪೆ ದುಂಬೆ ಅವತಾರ ಮಂತು ಬರ್ಪೆ ಐಕ್ ಕೃಷ್ಣ ಅವತಾರ ಮನ್ಪುನಿಗೆ ದುಂಬೆ ಬರ್ಪೇರು ಈರ್ ಬರ್ಪೇರು ಬಲರಾಮ್ಜಿ ಬರ್ಪೇರು ಅವೇ ಅಂಚಂದು ಶಾಸ್ತ್ರದ ವರ್ಣನೆ ಉಂಡು ಅಂಚದು ಪಂಡ ಆ ಲೀಲೆಡ್ ಪಂಡ ಸಂಪೂರ್ಣ ಪಂಡ ಈತೆ ಚೈತನ್ಯ ಮಹಾಪ್ರಭು ಬರ್ತಿರತ್ತೆ ಇಟ್ಲ ನಿತ್ಯಾನಂದ ಪ್ರಭು ಅದು ಬರ್ತಾರ ಅಂಚದ ಪೂರ ಲೀಲೆಡ್ ಆರು ಸಹಕಾರಿ ಅದು ಪುರ ಅಂಚದ ಬಲರಾಮ್ಜಿ ಉಂಡತೆ ಅರ ಸಮಸ್ತ ಆಧ್ಯಾತ್ಮಿಕ ಜಗತ್ತದ ಮೂಲ ಬೊಕ್ಕ ಪ್ರಥಮ ಶ್ರೇಷ್ಠ ಆಧ್ಯಾತ್ಮಿಕ ಗುರು ಅವೇ ಆರ ಆದಿಗುರು ಅದೇ ಇತ ವೈಷ್ಣವ ಸಿದ್ಧಾಂತನ ಫಸ್ಟ್ ಸ್ಥಾಪನೆ ಮಂತನೇರು ಅವೇ ರಾಮಾನುಜಾಚಾರ್ಯರು ಅದೇ ಪಂಡ ಅದ್ವೈತದ ವಿಶಿಷ್ಟ ಅದ್ವೈತ ಕನತೇರು ಅವೇ ಸುಮಾರು ಅಂಚದ ಈ ವಿಷಯ ಕಲ್ಪರೆ ಪೋಣ ನೆಟ್ ಮಸ್ತ್ ಉಂಡು ಅಂಚದ ಪ್ರಾಮುಖ 4 ಆಚಾರ್ಯರು ನಮಕೇನು ಬೈಟ್ ಫಸ್ಟ್ ಬತ್ತನೇರು ರಾಮಾನುಜಾಚಾರ್ಯ ಅವೇ ಶ್ರೀ ಸಂಪ್ರದಾಯದ ಆಚಾರ್ಯರು ಮೇರು ಅವೇ ಅಂಚದ ರಾಮಾನುಜಾಚಾರ್ಯರು ಅಂಚದ ತುಲೆ ಬುದ್ಧ 2,500 ವರ್ಷಗದುಂಬು ಶೂನ್ಯವಾದನ್ ಕನತಿತ್ತರು
ಪಂಡ ಜನಕ್ಲು ವೇದದ ದುರುಪಯೋಗ ಮಂತೊಂದಿತ್ತೆ ಐಕೋಸ್ಕರ ಬೊಕ್ಕ ಐಕ್ ವ್ಯಾಲ್ಯೂ ಕೊರ್ರೆಗೋಸ್ಕರ ಶಂಕರಾಚಾರ್ಯರು ಬತ್ತಾರು. ಅವೇ ಶಂಕರಾಚಾರ್ಯರ ಭಾರಿ ಪಂಡ ಸ್ಪ್ರೆಡ್ ಆಪುಂಡು ಇಡೀಕ. ಅವೇ ಪಂಡ ಇಡೀ ಬುದ್ಧಿಸಮ್ನ ಭಾರತದ ಇಡೀ ಗಿಡ ಪುಣ್ಣೆ ಶಂಕರಾಚಾರ್ಯರು. ಬೊಕ್ಕ ಶಂಕರಾಚಾರ್ಯರು ಬತ್ತನೆಡ್ದು ಬೊಕ್ಕ ವೈಷ್ಣವಿಸಮನು ಅತೆ ಅಂಚದು ಈ ಮಾಯವಾದ ಶಂಕರಾಚಾರ್ಯ ಸ್ಪ್ರೆಡ್ ಮಂತನೇ ಮಾಯವಾದ. ಆ ಮಾಯವಾದನ್ ದೆಪ್ಪೆರೆಗೋಸ್ಕರ ಪಂಡ ಮಾಯವಾದ ಪಂಡ ಪ್ರಾಪರ್ ಅಂಡರ್ಸ್ಟ್ಯಾಂಡಿಂಗ್ ಇಜ್ಜಿ ಪೂರ ಒಂಜೇನ್ ಬ್ರಹ್ಮನ್ ಪೂರಲ ಒಂಜೇನ್ ಅವೇ ಅಂಡ ಐನು ಒಂತೆನ್ನು ಮಂತದು ಒಂಜೆ ರಾಮಾನುಜಾಚಾರ್ಯ ಅಂಡ ಇಟ್ಟು ಡಿಫ್ರೆನ್ಸ್ ಉಂಡು ಪಂಡೆ ಐಕ್ ರಾಮ ಪಂಡ ಶಂಕರಾಚಾರ್ಯರ್ನ ಅದ್ವೈತ ಅಂಡ ರಾಮಾನುಜಾಚಾರ್ಯರ್ನ ವಿಶಿಷ್ಟ ಅದ್ವೈತ ಪಂಡ ಒಂಜಾರೆ ಒಂಜತ್ತು ಐಟ್ ಡಿಫರೆನ್ಸ್ ಉಂಡು. ಬೊಕ್ಕ ಮಧ್ವಾಚಾರ್ಯರ್ ಬತ್ತ ದ್ವೈತ ಪಂಡ್ಯರು ಅವೇ ಪಂಡ ಒಂದು ಬಾರಿ ಸಿಸ್ಟಮೆಟಿಕ್ ಆದ ಜ್ಞಾನ ಕೊರ್ಪುನ ಸಂಪ್ರದಾಯ ಅವೇ ಪೂರ ದೇವರನ್ನ ಇಚ್ಚೇರ್ದೆ ಆಪುನೆ ಅವೇ ಅಂಚದೊಂದು 5,000 ವರ್ಷದ ಮುಂದೆ ನಮ್ಮ ಗ್ರಂಥಡು ಪಂಡ ವಿಶೇಷವಾದ ನಮ್ಮ ತೋಪುಂಡ ಗರ್ಗ ಸಂಹಿತೆ ಬೊಕ್ಕ ಪದ್ಮ ಪುರಾಣಡು ಪಂಪೆರು ಅಥಾ ಕಲೌ ಭವಿಷ್ಯಂತಿ ಚತರ್ವರ ಸಂಪ್ರದಾಯಿನ. ನೆಕ್ಸ್ಟ್ ಬರ್ಪುನ ಕಲಿಯುಗಡು ಪಂಡ ಆಥರೈಸ್ ಆಯ್ನ 4 ಸಂಪ್ರದಾಯ ಅಂತ ಪಂಪೆರು. ಶ್ರೀ ಬ್ರಹ್ಮ ರುದ್ರ ಕುಮಾರ ಕ್ಷಿತಿ ಪಾವನ ಅಂದು ಮಾತಾ ಎಡ್ಡೆ ಮನ್ಪುನ ಕಲ್ಯಾಣ ಮನ್ಪುನ ಸಂಪ್ರದಾಯ ಅವೇ ಈ ಸಂಪ್ರದಾಯ ಫಾಲೋ ಮಂತನೇ ನಮ್ಮ ದೇವರ ನಾಡೆ ಪೋಪುನೆ. ಸಂಪ್ರದಾಯದ ಜ್ಞಾನ ಗೆತ್ತೊಂಜಿಂದ ಅವದಾಲ ಪ್ರಯೋಜನ ಇಜ್ಜಿಗೆ ನಿಷ್ಫಲ ಮತ ಅಂತ ಪಂಪಾರು. ಸಂಪ್ರದಾಯ ವಿಹೀನಾಯೇ ಮಂತ್ರ ಆಸ್ತೆ ನಿಷ್ಫಲ. ಸಂಪ್ರದಾಯದ ಪಿದ ಇರ್ದು ನಮ್ಮ ನಾಲೆಜ್ ಗೆತ್ತೊಂದು ಅವದಾಲ ಫಲಕ್ಕೆ ಬರ್ಪೂಜಿ ಅವೇ ಇದು ಅಧ್ಯಾತ್ಮಡು ಮಸ್ತ್ ಇಂಪಾರ್ಟೆಂಟ್ ಪಂಡ ಹೆಚ್ಚಿನಕ್ಲೆಗೆ ಆಯ್ತಾ ಅಂಡರ್ಸ್ಟ್ಯಾಂಡಿಂಗ್ ಇಜ್ ಅದೇ ಅಂಚ ನಮ್ಮ ಸಂಪ್ರದಾಯ ಇತ್ತಿನಕ್ಲೆ ಪೂರ ಆಯ್ತಾ ಪ್ರಾಪರ್ ಆಯ್ನ ಅಂಡರ್ಸ್ಟ್ಯಾಂಡಿಂಗ್ ಉಂಟು ಅವೇ ಅಂಚ ತುಲೆ ನಮ್ಮ ಕೊಡೆ ರಾಮಾನುಜಾಚಾರ್ಯನ ಸ್ಟೋರಿ ತುಯ್ಯ ಅದೇ ಅಂಚ ಅರ್ನ ಗುರು ಅದೇ ಯಾದವ್ ಪ್ರಕಾಶ್ ಅರೆನೆ ಕೆರ್ರೆ ಬರ್ಪೇರು ಅದೇ ಅಂಚದು ಅರನೆಡು ದುಂಬು ಪೋಯರು ಪಂಡ ಇಂಚೆಲ್ಲ ಬರ್ಪನು ಉಂಟು ಅವೇ ಅಂಚದು ಬೊಕ್ಕ ಆರು ಯಮುನಾಚಾರ್ಯರು ಅದೇ ರಾಮಾನುಜಾಚಾರ್ಯ ಗುರು ಪಂಡ ಐಕೋಸ್ಕರ ಆರು ಪುರ ಶ್ರೀ ಭಾಷ್ಯ ರಚನೆ ಮಂದಿರ ವಿಷ್ಣು ಪುರಾಣದ ಅಂಚದು ಈ ಜಾಸ್ತಿ ಅತುಲೆ ರಾಮಾನುಜಾಚಾರ್ಯನ ಸಂಪ್ರದಾಯದ ವಿಷ್ಣು ಪುರಾಣಗ ಮಸ್ತ್ ಮಹತ್ವ ಕೊಡ್ಪಾರು. ಪಂಡ ವಿಷ್ಣು ಪುರಾಣ ಭಗವಂತ ವಿಷ್ಣುನ ಮಹಾತ್ಮೆನ ತೆರಿಪಾಯರೊಪ್ಪುನ ಅಂಚದವು ಫುಲ್ಲು ವಿಷ್ಣು ಪುರಾಣ ಚರ್ಚೆ ನಡಪುನೆ ಪಾರಾಶರ ಮುನಿ ಬೊಕ್ಕ ಮೈತ್ರೇಯರು ನಡುಟು ನಡಪುನ ಪಂಡ ಮೈತ್ರೇಯರ ಪ್ರಶ್ನೆ ಕೇಂದ್ರ ಐಕ್ ಪಂಡ ಪಾರಾಶರ ಮುನಿ ಏರ್ ಪಂಡ ವೇದವ್ಯಾಸರ್ನ ಪೊಪ್ಪ ಅವೇ ವೇದವ್ಯಾಸರ್ನ ಪೊಪ್ಪ ಅವೇ ಅಂಚದ ಆರು ಪಂಡ ಆರ್ಡ ಮೈತ್ರೇಯರು ಪ್ರಶ್ನೆ ಕೇಂದ್ರ ಆ ಮೈತ್ರೇಯರಿಗೆ ಫುಲ್ ಉತ್ತರ ಕೊರ್ಪುನೆ ವಿಷ್ಣು ಪುರಾಣಡು ಪಾರಾಶರ ಮುನಿ ಅಂಚ ಅವತಿಕೊಂಡು ಐತ ವಿಷಯಡ್ಲ ರಾಮಾನುಜಾಚಾರ್ಯರ್ ಪಂತರ್ ಈ ವಿಷಯಡ್ ಅಂಚದ ಬೊಕ್ಕ ನಿತ್ಯಾನಂದ ಪ್ರಭು ಅಂಚದೊಂದು ಈ ಜ್ಞಾನ ಉಂಡತ ಸಿಸ್ಟಮೆಟಿಕ್ ಆದ ಬರ್ಪು ನಮ್ಮ ಸಂಪ್ರದಾಯಡ್ ಅಂಚದ ಮುಲ್ಪ ನಮ್ಮ ಅರ್ಥ ಮಂತು ನೋಡೈನ ಬಲರಾಮ್ಜಿ ಶ್ರೀಕೃಷ್ಣನ ರಡ್ನೆ ಶರೀರವಾದುಲೇರು ಪ್ರಥಮ ಕಾಯವ್ಯೂಹ ಅಂತ ಪಂಪೇರು ಅಂಚದ ಮೇಕಲ್ ರಡ್ಜಲ್ನ ಅಸ್ತಿತ್ವನ ಪಂಡ ಒಂಜೆ ಅಸ್ತಿತ್ವನ ಹೊಂದಿತ್ತದಂಡಲ್ಲ ಪಂಡ ಒಂಜೆ ಬೇತೆ ಅತ್ತ ಅಂಡ ಸ್ವರೂಪಡ್ ಮಾತ್ರ ವ್ಯತ್ಯಾಸ ಉಂಡು ಅವೇ ಅಸ್ತಿತ್ವ ಒಂಜೆ ಅವೇ ದೇವರೇ ಭಗವಂತನೇ ಅಂಡ ಸ್ವರೂಪಡ್ ವ್ಯತ್ಯಾಸ ಉಂಡು ಪಂಡ ಬಲರಾಮ ಕೃಷ್ಣನ ಸುರೂತ ಶರೀರ ವಿಸ್ತರಣೆ ಆದಿತ್ತದ ಕೃಷ್ಣನ ದಿವ್ಯ ಲೀಲೆಡ್ ಸಂಪೂರ್ಣವಾದ ಅರ ಸಹಕಾರ ಮನ್ಪೇರು ಭಗವಂತನ ಲೀಲೆಗೆ ಹೆಲ್ಪ್ ಮನ್ಪೇರು ಭಗವಂತನೇ ವಿಸ್ತರಣೆ ಬರ್ಪನಂಚದ ಆರು ಮಾತ ಪಂಡ ಈ ಆಧ್ಯಾತ್ಮಿಕ ಜಗತ್ತದ ಮೂಲ ಪಂಡ ಪುರ ಪಂಡ ಅಂದು ಪೂರ ವಿಸ್ತರಣೆ ಉಂಡತೆ ಬಲರಾಮ್ಜಿನ ಹಿಡಿದು ಬರ್ಪನ ವ್ಯೂಹ ಅವತಾರ ನಮಕೇನು ಬತ್ತುಲೆ ದೇವರು ರಾಮಾನುಜಾಚಾರ್ಯದೇನು ಪನ್ಪೇರು ಅದೇ ನಮ್ಮ ವೈಷ್ಣವ ಸಂಪ್ರದಾಯದ ಬತ್ತನ ಮಾತ್ರ ಈ ರಹಸ್ಯ ಮತ ನಮಕ್ ಅರ್ಥ ಪನೆ ಪಿದೆ ಏರ್ಲ ಪಣದು ಕೊರ್ಪುಜರು
ರಾಮಾನುಜಾಚಾರ್ಯರು ಪನ್ಪೇರು ಭಗವಂತ 5 ರೂಪಡ್ ಬರ್ಪೇರಿಗೆ. ಪರ, ವ್ಯೂಹ, ವಿಭವ್, ಅಂತರ್ಯಾಮಿ, ಅರ್ಚ. ಅವೇ ನೆನಪು ನಾನೂರ ಮನ್ಪೆ. ಪರ, ವ್ಯೂಹ, ವಿಭವ್, ಅಂತರ್ಯಾಮಿ, ಅರ್ಚಾವತಾರ ಇನ್ನು ರಾಮಾನುಜಾಚಾರ್ಯರು ಪನ್ಪೇರು. ಪಂಡ ಪರ ಪಂಡ ಆಧ್ಯಾತ್ಮಿಕ ಜಗತ್ತು ಇದೆ. ಪರಟ್ ಕೃಷ್ಣ ಬಲರಾಮ್ಜಿ ಬರ್ಪೇರು. ಅವೇ ಇನ್ನು ಪರಾವತಾರ ಇನ್ನು ಆಧ್ಯಾತ್ಮಿಕ ಜಗತ್ತು ಉಂಡು. ವ್ಯೂಹ ಪಂಡ ಪಂಡ ಚತುರ್ವ್ಯೂಹ ಅಂತ ಪಂಡ ವಾಸುದೇವ, ಸಂಕರ್ಷಣ, ಪ್ರದ್ಯುಮ್ನ, ಅನಿರುದ್ಧ ಅಂದೂಲ ಉಂಡತೆ ಒಂದು ಅವತಾರ ಓಲು ಉಂಡು ಪಂಡ ಆಧ್ಯಾತ್ಮಿಕ ಜಗತ್ತು ಉಂಡು. ಪರ ವ್ಯೂಹ ಅವೇ ವ್ಯೂಹ ಪಂಡ ಚತುರ್ವ್ಯೂಹ. ಬೊಕ್ಕ ವಿಭಾವ್, ವಿಭಾವ್ ಪಂಡ ಇತ್ತೆ ಉದಾಹರಣೆಗೆ ಅರ್ಥ ಮಂತೋನೆರೆ ವರಹ ಅವತಾರ, ನರಸಿಂಹ ಅವತಾರ, ಕೂರ್ಮ ಅವತಾರ ಇನ್ನು ಮತ್ತೊಂಡತೆ ಅವತಾರ ಬತ್ತಂಡು ಪೂಣ್ ಅವೇ ಅವು ಮತ ಐಕ್ ವಿಭಾವ್ ಒಂದು ಪಂಪೇರು. ಅಂತರ್ಯಾಮಿ ಏರು ಪಲ್ಲೆ ಅಂತರ್ಯಾಮಿ ಏರು ಮಾತಿರ್ಲಿ ಗೊತ್ತುಗಳು. ಅಂತರ್ಯಾಮಿ ಏರು ಹರೇ ಕೃಷ್ಣ ಪಲ್ಲೆ ಚಾಟ್ ಬಾಕ್ಸ್ ಇಡು ಏರಲ್ಲ ಆನ್ಸರ್ ಇಚ್ಚಿ ಅದೇ ಅಂತರ್ಯಾಮಿ. ಹರೇ ಕೃಷ್ಣ ಅಂತರ್ಯಾಮಿ ಆದುಪ್ಪನೇರು ಅರಿಗೆ ದಾದ ಪನ್ಪನಮ್ಮ ಅಂತರ್ಯಾಮಿ ಅತೆ ಶಬ್ದಡೆ ಅರ್ಥ ಮಂತುನುಲಿ ಉಲ ಇಪ್ಪುನಾರ ಪರಮಾತ್ಮ. ವೆರಿ ಗುಡ್ ಅವೇ ಪರಮಾತ್ಮ. ಅಂತರ್ಯಾಮಿಯರು ಚತುರ್ಭುಜ ರೂಪ ವಿಷ್ಣು ಪರಮಾತ್ಮ ಅವೇ ಅಂತರ್ಯಾಮಿ. ಕ್ಷೀರೋದಕ ಶಾಯಿ ವಿಷ್ಣುವೇ ಅಂಚದ ಅಂತರ್ಯಾಮಿ ಆದುಪ್ಪುನ ಪರಮಾತ್ಮ ಅಂಚದ ಅಂತರ್ಯಾಮಿ. ಬೊಕ್ಕ ಅವು ಎತ್ತನೆ ದಾಂಡ್ ನಾಲಾಂಡ್ ಅಂಚದ ಪಂಡ ನೆಟ್ಟು ಬೊಕ್ಕ ಅರ್ಚ ಅಂಚ ದೇವರ್ನ ವಿಗ್ರಹ ಉಂಡತೆ ಅರ್ಚ ಅವತಾರ ಅವಳ ಒಂಜಿ ಅವತಾರವೇ ಅವಳ ದೇವರ್ನ ಅವತಾರ. ಇತ್ತ ಅರ್ಚಾವತಾರ ದಾಯ ದೇವರ್ ಮನ್ಪುನೆ ಪಂಡ ಅದೇ ಇತ್ತ ದೇವಸ್ಥಾನಡ್ ವಿಗ್ರಹಡು ಅದೇ ಈಗ ಅರ್ಚಾವತಾರ ಅಂತ ಪನ್ಪ ದಾಯ ಪಂಡ ರೂಪ ದಾಯ ಭಗವಂತ ಅರ್ಚಾವತಾರ ಬರ್ಪನೆ ದಾಯ ಪಂಡ ನಮ್ಮ ಸೇವೆಯನ್ನು ಸ್ವೀಕಾರ ಮನ್ಪೆರೆ. ಅವೇ ನಮ್ಮ ಇಂಚಿನ ಸೇವೆ ಮನ್ಪ ಇಂಚಿನ ಪ್ರಾರ್ಥನೆ ಮನ್ಪ ಇನ್ ದೇವರ ಸ್ವೀಕಾರ ಮನ್ಪೆರು. ದೇವರೇ ಗೊತ್ತಾಪುಣು ದೇವರೇ ಕೇನುಣು ಅದೇ ಐತ ಮೂಲಕ ದೇವರ ನಮ್ಮ ಸೇವೆಯನ್ನು ಸ್ವೀಕಾರ ಮನ್ಪೆರು. ಅವೇ ನಮ್ಮ ಭಕ್ತಿಡು ಅದೇ ಒಂಜಿ ಪೂ ದೇವರೇ ಕೊರ್ನಲ ದೇವರೇ ಸ್ವೀಕಾರ ಮನ್ಪೇರು ಅದೇ ನೆನಪು ದೀಪೇರು ಅದೇ ಅರೆಗೆ ಕೊರ್ನಂಚೆನವೇ ಪಂಡ ಸಾಮಾನ್ಯ ಜನಕ್ಲಿಂದ ಅರ್ಥ ಆಪೋಜಿ. ಅವೇ ಅಂಚ ರಾಮಾನುಜಾಚಾರ್ಯ ಪಂಪೇರು ದೇವರ 5 ರೂಪಡು ಬರ್ಪೇರಿ. ಪರ, ವ್ಯೂಹ, ವಿಭಾವ್, ಅಂತರ್ಯಾಮಿ, ಪರಮಾತ್ಮ ಒಂದು ಅರ್ಚಾವತಾರವೇ. ಅಂತರ್ಯಾಮಿ ಪರಮಾತ್ಮ ಸೀಮು ಅರ್ಚಾವತಾರ. ಅರ್ಚಾವತಾರ ಮಸ್ತ್ ಕೃಪಾಲು ಅವೇ ಪಂಡ ಬಾಕಿದೊಟ್ಟಿಗೆ ನಮಕ್ ಸಂಬಂಧ ಸ್ಥಾಪನೆ ಮನ್ಪರೆ ಆಪುಜಿ ದಾಯಕೊಂಡ ಪರ ಆಧ್ಯಾತ್ಮಿಕ ಜಗತ್ತು ಉಂಡ ಐತೊಟ್ಟಿಗೆ ನಮ್ಮ ಸಂಬಂಧ ಸ್ಥಾಪನೆ ಮನ್ಪರೆ ಆಪುಜಿ. ಅದೇ ಬೊಕ್ಕ ವ್ಯೂಹ ಅವಳ ಆಧ್ಯಾತ್ಮಿಕ ಜಗತ್ತುಂಡು ವೈಕುಂಠಡು ಚತುರ್ವ್ಯೂಹ ವಿಸ್ತರಣೆ ಅವಳು ಪೂರ ಬರ್ಪುಂಡು. ಅಂಚೆನೆ ವಿಭಾವ್ ಅವತಾರ ಬತ್ತದನು ಪೋತುನು ಅದೇ ಅಂಚೆನೆ ಅಂತರ್ಯಾಮಿ ನಾಲ್ನೇದು ಅಂತರ್ಯಾಮಿನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮನ್ಪುನ ನಮ್ಮ ಆತ ಎಕ್ಸ್ಪರ್ಟ್ ಬೋರ್ಡು ಅದೇ ಪಂಡ ಆತ ಅಧ್ಯಾತ್ಮಡು ಮಿತ್ತು ಪೋಯಿನಕ್ಲೆಗೆ ಮಾತ್ರ ಸಾಧ್ಯ. ಇದು ಧ್ಯಾನ ಅದೇ ಧ್ಯಾನದ ಲೆವೆಲ್ಡು ಅಂಚಿನಕ್ಲೆ ಪರಮಾತ್ಮನ ಸಾಕ್ಷಾತ್ಕಾರ ಅಂಚದು ಸಾಮಾನ್ಯ ಜನಕ್ಲೆಗೆ ಅವು ಇಜ್ಜೆ ಅಂಚದ ಈ ಅರ್ಚಾವತಾರದೊಟ್ಟಿಗೆ ನಮ್ಮ ಸಂಬಂಧ ಸ್ಥಾಪನೆ ಮನ್ಪುಲಿ ಏರ್ಲ ಅವೇ ಅಂಚ ಕಲಿಯುಗಡ್ ನಮ್ಮ ಅರ್ಚಾವತಾರದ ಮೂಲಕ ದೇವರ ನಾಮದ ಮೂಲಕ ಲೀಲದ ಮೂಲಕ ದೇವರನ್ನ ನಮ್ಮ ಪಂಡ ಕೃಪೆನ ನಮ್ಮ ಪ್ರಾಪ್ತಿ ಮನ್ಪೊಲಿ ಅಂಚದ ಮುಲ್ಪ ನಮ್ಮ ಅರ್ಥವಂತ ಶ್ರೀಕೃಷ್ಣನ ಸೇವೆನ ಮನ್ಪರೆ ಬಲರಾಮೆರು ಅಂಚನೆ ಬಾಕಿದ 5 ರೂಪಲೆನು ತಾಲ್ವೆರು ಅವೇ ಸ್ವಯಂ ಕೃಷ್ಣನ ಲೀಲೆಡ್ ಸಹಾಯ ಮನ್ಪರೆ ಅವೇ ವಾಸುದೇವ, ಸಂಕರ್ಷಣ, ಪ್ರದ್ಯುಮ್ನ, ಅನಿರುದ್ಧ ಅವೇ ವ್ಯೂಹ ಅಂತ ಪನ್ಪೇರು. ಚತುರ್ವ್ಯೂಹ ಪೂರ ವೈಕುಂಠಡು ಉಂಡು ಅವೇ ವಾಸುದೇವ, ಸಂಕರ್ಷಣ, ಪ್ರದ್ಯುಮ್ನ, ಅನಿರುದ್ಧ ಅವೇ ರೂಪ ಸುಮಾರು ಪಂಡ ಏತು ವಿಸ್ತರಣೆ ಆಪುಂಡು ಒಂದು ಪೂರ ಚೈತನ್ಯ ಚರಿತಾಮೃತಡು ಉಂಡು. ಅವೇ
ಇತ್ಯಾನ್ ಮುಲ್ಪ ಪಂಡಲ ಹೆಚ್ಚಿನಕ್ಲೆ ಕನ್ಫ್ಯೂಸನ್ ಅವು ಅವೇ ಅದು ನೆಕ್ಸ್ಟ್ ನಮ್ಮ ತೂಕ ಅಂಚದು ಚತುರ್ವ್ಯೂಹಲೇನು ಧರಿಸದು ಸೃಷ್ಟಿದ ಕಾರ್ಯನು ನೆರವೇರಿಸವರು. ಈ ಪೂರ ವಿಸ್ತರಣೆ ಆದ ಉಂಡತೆ ಪಣೆಯನ್ನು ಉದಾಹರಣೆಗೆ ಇಂಚ ಪನ್ಪನೆ ಪಂಡ ಇತ್ತೆಯನ್ನು ಇಂಚ ಅವತಾರ ಬರ್ಪನ್ ಪಂಡ ಕೃಷ್ಣ ತುಲೆ ಅನ್ ಪನ್ಪೆ ಜಸ್ಟ್ ತೆರಿಯೋನೇರ ಪ್ರಯತ್ನ ಮನ್ಪಲೆ ಅರ್ಥ ಆಯ್ಜಿಲ್ನ ಜಸ್ಟ್ ಪಂಡ ದೇವರನ್ನ ಅವತಾರ ಇಂಚ ಬರ್ಪುನು ಐಗೆ ಕೃಷ್ಣ ಭಗವದ್ಗೀತಡು ಒಂಜಿ ಪಾತೆರ ಪನ್ಪೇರು ಅವು ಕೇಂಡ ಮಾತೆರೆಗಳ ಅರ್ಥ ಅವು ಒಂಜಿ ನೆಟ್ ತುಲೆ ನಾವು ಒಂಜಿ ಶ್ಲೋಕ ತೋಜವೆ ದಾಯಪಂಡ ಈತ್ ವಿಭೂತಿ ದೇವರು ಪನ್ಪೇರು ಅದೇ ನಮಕ್ ಏತೆಟ್ ಪಂಡ ಒಂಜಿ ನಿಮಿಷ ಪತ್ತನೇ ಅಧ್ಯಾಯ ನಮ್ಮ ಲಾಸ್ಟ್ ಶ್ಲೋಕ ತೂಂಡ ಐಟ್ ನಮಕ್ ದಾದ ಪನ್ಪೇರು ಭಗವಂತ ಅರ್ಜುನ ಈತ ಮಾತೆಯನ್ನು ಪನ್ಪುನ ಅಗತ್ಯ ದಾದ ಉಂಡು ಮತ್ತೆ ತುಲೆ ಭಗವಂತ ಪನ್ಪನೆ ಬಾರಿ ಪೋಲದ ಪಾತೆರ ಭಗವದ್ಗೀತೆ ಪನ್ಪೇರು ಅಥವಾ ಬಹುನೈತೇನ ಕಿಂ ಜ್ಞಾತೇನ ತವಾರ್ಜುನ ವಿಷ್ಟಭ್ಯಂ ಅಹಂ ಇದಂ ಕೃಷ್ಣಂ ಏಕಾಂಶೇನ ಸ್ಥಿತೋ ಜಗತ್. ಆಮೇಲೆ ವಿಷ್ಟಭ್ಯಂ ಅಹಂ ಇದಂ ಕೃಷ್ಣಂ ಏಕಾಂಶೇನ ಸ್ಥಿತೋ ಜಗತ್. ಅರ್ಜುನ ಈತ ಮಾತ ಯಾನ್ ಯಾನೊಂದು ಒಂದು ಪಂಡೆತ ಈತ ವಿಭೂತಿ ಪಂಡೇರ್ ಭಗವಂತತೆ ಈತ ಮಾತ ಜ್ಞಾನದ ಅಗತ್ಯ ದಾದೋಂಡು ಕೇನ್ ಬೇರೆ ಭಗವಂತ ಎನ್ನ ಒಂಜೇ ಅಂಶದ ಯಾನ್ ಇಡೀ ವಿಶ್ವನ ವ್ಯಾಪಿಸದ ಧಾರಣೆ ಮಂತ ಒಂಜೇ ಅಂಶ ಏರು ಪ್ರಭು ಸ್ಪಷ್ಟವಾದ ಪನ್ಪೇರ್ತುಲೆ ಪರಮಪ್ರಭು ಪರಮಾತ್ಮದ ಪೂರ ವಸ್ತುಡ್ ಪ್ರವೇಶಿಸವನೇರ್ದ ಅವರ ಇಡೀ ಹೈಕ ವಿಶ್ವಡ್ ಆರ್ನ ಪ್ರತಿನಿಧಿ ಆದುಂಡು ಇಂದು ಏರ್ಪಂಡ ವಿಷ್ಣು ಅವೇ ಒಂಜಿ ಅಂಶ ಭಗವಂತನ ಅವತಾರ ಅವೇ ಪಂಡ ಕೃಷ್ಣ ಸುರುಕು ಬಲರಾಮ್ಜಿ ಆದ ವಿಸ್ತರಣೆ ಆರ್ನವೇ ಅಲ್ತ್ ದಾದ ಬರ್ಪುಂಡು ಪಂಡ ಆದಿ ಚತುರ್ವ್ಯೂಹ ಅಂದು ಬರ್ಪುಂಡು. ಆದಿ ಚತುರ್ವ್ಯೂಹ ಪಂಡ ವಾಸುದೇವ ಸಂಕರ್ಷಣ ಪ್ರದ್ಯುಮ್ನ ಅನಿರುದ್ಧ ಅಂಚದ ಆ ರಡ್ನೆ ಸಂಕರ್ಷಣದ ಬರ್ಪುನೆ ಏರ್ಪಂಡ ನಾರಾಯಣ ಅವೇ ರಡ್ನೆ ಸಂಕರ್ಷಣದ ವಿಸ್ತರಣೆ ಬರ್ಪುಣು ನಾರಾಯಣರ್ದು ದ್ವಿತೀಯ ಚತುರ್ವ್ಯೂಹ ಬರ್ಪುಣು ವಾಸುದೇವ ಸಂಕರ್ಷಣ ಪ್ರದ್ಯುಮ್ನ ಅನಿರುದ್ಧ ಕೂಡ ಐಟ್ ದ್ವಿತೀಯ ಚತುರ್ವ್ಯೂಹರ್ದು ಉಂಡತೆ ಸಂಕರ್ಷಣರ್ದು ಬರ್ಪುನೆ ಮಹಾವಿಷ್ಣು ತುಲೆ ಮಹಾವಿಷ್ಣುರ್ದು ಬರ್ಪೇರು ಗರ್ಭೋದಕ ಶಾಯಿ ವಿಷ್ಣುರ್ದು ಬರ್ಪೇರು ಕ್ಷೀರೋದಕ ಶಾಯಿ ವಿಷ್ಣು ತುಲೆ ಅವತಾರದ ದೇವರನ ಅವತಾರ ಇಂಚೊಂಡು ಅವೇ ಪಣೊಂದು ಸೃಷ್ಟಿಗೆ ಮನ್ಪನ ಅವತಾರ ಅವೇ ಐಕೋಸ್ಕರ ಎಂಪನ್ನೆ ಪಣೊಂದು ಅದು ಸುಲಭದ ಅರ್ಥ ಈ ಚತುರ್ವ್ಯೂಹ ರೂಪನ್ ಧರಿಸ ಸೃಷ್ಟಿ ಕಾರ್ಯನ ದೇವರು ನೆರವೇರಿಸವರು ಅವೇ ಅಂಚದ ಸೃಷ್ಟಿ ಕಾರ್ಯದ ಆರು ಶ್ರೀಕೃಷ್ಣನ ಆಜ್ಞೆನ ಕಾರ್ಯರೂಪಕ ಕನಪೆರ ಬೊಕ್ಕ ಶ್ರೀಶೇಷ ಅನಂತ ಶೇಷ ಅವೇ ಆದಿಶೇಷ ನಮ್ಮ ಪನ್ಪ ರೂಪಡ್ ಶ್ರೀಕೃಷ್ಣಗ ಬೇತೆ ರೀತಿಯ ಸೇವೆ ಸಲ್ಲಿಸವಿರದೆ ಆರ್ನ ಆಸಿಗೆ ಅದು ಉಲ್ಲೇರು ಅದೇ ಈ ಭೂಮಿನ ಹೋಲ್ಡ್ ಮಂದೇರು ಅದೇ ಬ್ರಹ್ಮ ವೈವರ್ತ ಪುರಾಣ ಪನ್ಪೇರು ಅವೇಂದು ಪುರ ಶಾಸ್ತ್ರ ಉಂಡು ಅಲ್ಪ ವಿಷ್ಣು ಪುರಾಣ ಭಾಗವತಂ ಹರಿವಂಶ ಪುರಾಣ ಗರ್ಗ ಸಂಹಿತೆ ನೆಟ್ ಪೂರ ನೆತ್ತ ವಿವರಣೆ ಬರ್ಪುಂಡು ಪಂಡ ಇಂಚ ವಿಸ್ತರಣೆ ಅದು ಇಂಚ ಕೆಲಸ ಮನ್ಪೇರನ್ ಈ ಜಗತ್ತಿಂಚ ನಡಪುಂಡು ಒಂದವೇ ಪೂರ ಅಂಚದ ಬಲರಾಮ್ಜಿ ಸೇವೆ ಸಲ್ಲಿ ಭಗವಂತ ಅವತಾರಲ ಭಗವಂತನ ಸೇವೆ ಸಲ್ಲಿಸಿ ಈ ಪುರಾ ರೂಪುಳ್ಳ ಅರ್ ಕೃಷ್ಣನ ಸೇವೆದ ದಿವ್ಯ ಆನಂದನ ಆಸ್ವಾದಿಸವರು ಅವೇ ಅಂಚದ ಬಲದೇವನ ಕೃಪೆ ಪಡೆಯಂದೆ ಏರ್ಲ ಕೃಷ್ಣನ ತಲುಪುನ ಸಾಧ್ಯನೇ ಇಚ್ಚಿ ಅವೇ ಏರ್ಲ ಐಕ್ ನಮ್ಮ ತೆರಿಯೋಡು ಪಂಪನ ಐಕ್ ಬಲರಾಮ್ಜಿನ ಕೃಪೆ ಪಡೆಯಂದೆ ಕೃಷ್ಣನ ಮುಟ್ಟುನ ಸಾಧ್ಯನೇ ಇಚ್ಚಿ ಶ್ರೀಕೃಷ್ಣ ಈ ಭೌತಿಕ ಜಗತ್ತಡು ಅವತರಿಸನಗ ಮಾತ
ಆರ್ನ ಸಂಗಡಿಗೆರು ಪರಿಕರದೊಟ್ಟಿಗೆ ಆರ್ ಬರ್ಪೇರು 5,000 ವರ್ಷಗ ದುಂಬು ಕೃಷ್ಣ ಈ ಭೂಮಿಡ್ ಜತ್ತದ ಬರ್ಪುನೆಗ್ ದುಂಬೆ ಬಲದೇವರು ಪ್ರಥಮವಾದ ಅವತರಿಸರು. ಬಲರಾಮ್ಜಿ ಸ್ಟಾರ್ಟಿಂಗ್ ಅವತಾರ ಮಂತಾರೆ ಅವೇ ಏಕೆ ತುಲೆ ಜನ್ಮಾಷ್ಟಮಿಗೆ ದುಂಬು ಬರ್ಪುನ ಬಲರಾಮ್ ಜಯಂತಿ ಅದೇ ಅವೇ ಅರ್ಥವಂತ ನಮ್ಮ ಅದೇ ಅಂಜದ್ ಬಲದೇವ ಅರ್ನ ಕೃಪೆನ ಕೊರ್ನ ನಂತರನೇ ಕೃಷ್ಣ ಅವತರಿಸಯರ್. ಕೃಷ್ಣ ಬೊಕ್ಕ ಬಲದೇವರ್ನ ನಡುಟು ಅಂಚಿನ ಗಾಢವಾಯಿನ ಆಂತರಿಕ ಸಂಬಂಧ ಉಂಡು. ಅವೇ ನೆತ್ತ ಪಿರೌಡು ಮಸ್ತ್ ಉಂಡು ಮಸ್ತ್ ಉಂಡು ಅಂಚತ್ತುಲೆ ಮುಲ್ಪ ನಮ್ಮ ಕೆಲವು ವಿಷಯ ತೂವಲಿತೆ ಪೂರ ವಿಷಯ ಚರ್ಚೆ ಉಂಡು ಮಸ್ತ್ ಉಂಡವೆ ಪಂಡೆ ಇತ್ತೆ ಟೈಮ್ ಯಾವ ಚರ್ಚೆ ಮನ್ಪೆರ ಪೋಂಡ ಭಾಗವತಮ್ಮುಡು 10ನೇ ಸ್ಕಂದ 8ನೇ ಅಧ್ಯಾಯ ಪಂಡ ಬಲರಾಮ್ಜಿನ ಪಂಡ ಕೃಷ್ಣಗಲ ಬಲರಾಮ್ಜಿಗಲ ನಾಮಕರಣ ಏರ್ ಮನ್ಪುನೆ ಎರೆ ಗೊತ್ತುಂಡೆ ನಾಮಕರಣ ಏರ್ ಮನ್ಪೇರು ಕೃಷ್ಣ ಬಲರಾಮ್ಜಿಗೂ ನಾಮಕರಣ ಏರ್ ಮನ್ಪೇರು ಏರ್ ಪನ್ಪಾರು ಹರೇ ಕೃಷ್ಣ ಗರ್ಗಾಚಾರ್ಯ ಅದೇ ಗರ್ಗಮುನಿ ಅವೇ ಅಂಚದ ಗರ್ಗಾಚಾರ್ಯರು ಅವೇ ಅಂಚದಾರು ಯದುವಂಶದ ಪುರೋಹಿತರು ಅವೇ ಯದುವಂಶ ಯಾದವ ವಂಶ ನಮಕೇನ್ ಬತೆ ಅಂಚದ ಆಯ್ತ ಪುರೋಹಿತರು ಆರ್ ದಾದ ಮನ್ಪೇರು ನಾಮಕರಣ ಮನ್ಪೇರು ಆರ್ ಪನ್ಪೇರ್ಲ ಈ ವಿಷಯ ನಂಚದ ಆರ್ನ ಒಂಜಿ ಸಪ್ರೇಟ್ ಆರೇ ಪಂಡ ರಚನೆ ಮಂತ್ರ ಒಂಜಿ ಗ್ರಂಥನೇ ಉಂಡು ಐನೇ ನಮ್ಮ ಗರ್ಗ ಸಂಹಿತ ಅಂದ್ ಪನ್ಪಾವೆ ಆಯ್ತು ಫುಲ್ಲು ಭಗವಂತನ ಲೀಲೆನೆ ಫುಲ್ಲು ಲೀಲೆರ್ದೇ ಜಿಂಜಿದುಂಡು ಗರ್ಗ ಸಂಹಿತ ಅವೇ ಅಂಚದ ಪಂಡ ಅಲ್ಪ ನಮ್ಮ ಈ ವಿಷಯ ಪೂರ ತುಯರ ತಿಕ್ಕೊಂಡವೆ ಭಾಗವತಡು ಮಸ್ತ್ ಉಂಡು ಈ ವಿಷಯ ಲೀಲೆದ ಅದೇ ಸುಮಾರು ಅರೇರೇನು ಲೀಲೆ ಮಸ್ತ್ ಉಂಡು ಅಂಚದ ಆರು ಬಲದೇವ ದೇವಕಿನ ಗರ್ಭಡ್ 7ನೇ ಮಗೆ ಆದ ಪ್ರಕಟಾನಗ ದೇವಕಿಗವು ದಿವ್ಯ ಬಾಲೆ ಪಂಡ ತಿರಿದು ಆ ಬಾಲೆನ ರಕ್ಷಣೆದ ಬಗ್ಗೆ ಅವರಿಗೆ ತೀವ್ರವಾಯಿನ ಆತಂಕ ಉಂಡಾಣಿಗೆ ಪಂಡ ಬಲರಾಮ್ಜಿ ಬತ್ತಿರ ಪಂಡದ ಅರಿಗೆ ಪಂಡ ಅವು ಪಂಡ ದಿವ್ಯವಾಯಿನ ಬಾಲೆ ಪಂಡ ತಿರಿದ್ ಗೊತ್ತಾಪುಂಡು ಅದೇ ಎಡ್ಡೆ ಬಾಲೆ ಬಂಜಿಡಿತ್ತು ನಾಕ್ಲೆ ಗೊತ್ತಾಪುಣಿಗೆ ಅಂಚದ ಅರಿಗೆ ತೀವ್ರವಾಯಿನ ಆತಂಕ ಉಂಡಾಣ ದಾಯಪಂಡ ಕಂಸದಾದವನ್ ಪೇರು ಈ ಬಾಲೆನ ಕಿರ್ಪಿರು ಕಂಸಗ ಆ ಬಾಲದ ಶಕ್ತಿದ ಅರಿವಾಣಿ ಅಂಚ ದೇವಕಿ ಎನ್ಮನೆ ಬಾಲೆಡ್ದು ಮರಣ ಪನ್ಪುನ ಒಂಜಿ ಆಕಾಶವಾಣಿ ಆದಿತ್ತು ಅಂಚದು ನಮಗ್ ಮಾತಾಡಿದ್ರೆ ಗೊತ್ತುಂಡತೆ ಒಂಜಿ ಕಂಸ ದಾದ ಮನ್ಪೇರು ಇತ್ತೆ ಓದ್ದ ಮಾತಾತೆ ಒಂಜಿನ ಅಧ್ಯಾಯ ಬರ್ಪುಂಡು ಒಂಜಿನ ಅಧ್ಯಾಯ ಭಾಗವತ ನಮ ತುಂಡ 10ನೇ ಸ್ಕಂದದ ಒಂಜಿನ ಅಧ್ಯಾಯ ಕಂಸ ಒಯ್ಟುಲ್ ಎತ್ತೊಂದು ಕೊನಪೇರು ಆರ್ನ ಮಿಗ್ದಿ ದೇವಕಿನ ಅದೇ ವಸು ಪಂಡ ನೆತ್ ರತಟ್ ಅದೇ ಭಯಂಕರ ವಿಜೃಂಭಣೆಡ್ ಲೆತ್ತೊಂದು ಕೊನಪೇರು ಲೆತ್ತೊಂದು ಪೋನಾಗ ಒಂಜಿ ಅಶರೀರವಾಣಿ ಆಪುಂಡು ಪಂಡ ಶರೀರ ತೋಜ್ಜಿ ವಾಯ್ಸ್ ಮಾತ್ರ ಕೆನ್ನೆ ಆಕಾಶವಾಣಿ ಅದೇ ನಮಕೆನ್ಬ ಶರೀರ ಇಜ್ಜಿ ಖಾಲಿ ಪಾತ್ರ ಮಾತ್ರ ಕೆನ್ ಅಂಚದು ಮೂರ್ಖ ಕಂಸ ಈ ಏರೇನು ಈತ್ ಗೌಜಿಡ್ ಲೆತ್ತೊಂದು ಕೊನಪ್ಪ ಆಲ್ನನೆ ನಿನ್ನ ಮೆಗ್ದಿನನೆ ಎನ್ಮನೆ ಬಾಲೆ ನಿನ್ನ ಸಾವುಗೂ ಕಾರಣ ಆಪುಂಡು ಉಂಟು ಪನ್ಪೇರು ಆ ಬಾಲೆದ ಎನ್ಮನೆ ಬಾಲೆ ನಿನ್ನ ಸಾವು ಕಾರಣ ಆಪುಂಡು ಅಪ್ಪಗನೆ ಕಂಸ ಚೇಂಜ್ ಆದ ಉಡ್ಪೇರು ಅದೇ ಕಂಸ ಕತ್ತಿದೆತ್ತುದತೆ ದಾದ ಅನ್ಪೇರು ಜುಟ್ಟುನು ಪತ್ತೊಂದು ಕಡ್ಪೇರು ರೆಡಿ ಆಪೇರು ಅದೇ ಏರೇನು ದೇವಕಿ ಪಂಡೆ ಅಸುರಿ ಪಂಡ ಕಂಸ ಮಲ್ಲ ಅಸುರೆ ಅವೇ ಅಂಚದು ಆರಿಗೆ ಈ ಕಂಸೆ ದುಂಬುದ ಜನ್ಮಡು ಕಾಲ ನೇಮಿ ಪನ್ಪುನ ದೈತ್ಯ ಆದಿತ್ಯರಿಗೆ ಅರೇನು ಈ ಭಗವಂತ ವಿಷ್ಣುವೇ ಸಂಹಾರವಂತನೆ ಇನ್ನು ನಾರದೇರ್ ಪನ್ಪೇರು ಅವೇ ನಾರದೇರ್ ಅವೇ ಅಧ್ಯಾಯ ನೆಕ್ಸ್ಟ್ ಅದೇ ಪನ್ಪೇರು ಪಂಡ ನಾರದೇರ್ ಈ ವಿಷಯ ತಿರಿಪಾವೆ ಅಂಚಂದು ಆನಗ ಪಂಡ ಐಟು ಪಂಡ ಈ ವಸುದೇವ ದಾದ ಮನ್ಪೇರು ಪಂಡ ಎಂಚಾಲ ಬೊಡಿದಿನ ರಕ್ಷಣೆ ಮನ್ಪುನ ಖಂಡನೆನ ಕರ್ತವ್ಯ ಅಂಚದು ಎಂಚಾಂಡಲ ಮನ್ಪೊಡೊಂದಿತ್ತೆ ಇಂಚಿನಾಲ ಉಪಾಯ ಮಂತದು ಪಂಡ ಇತ ಪರಿಸ್ಥಿತಿ ಮಸ್ತು ನೋಡಿ ಎಂಚಿನಾಲ ಮಂತದ ಬೊಡಿದಿನ ರಕ್ಷಣೆ ಮನ್ಪೊಡು
ಅಂಚದ ಆರು ತುಲೆ ರಕ್ಷಣೆ ಮನ್ಪೆರೆ ಕೆಲ ಉಪಾಯ ಶಾಸ್ತ್ರ ಪನ್ಪುಂಡು ಸಾಮ ದಾನ ಭೇದ ದಂಡ ಅಂಡ ದಂಡ ಉಪಯೋಗ ಮನ್ಪುಲೆಕ್ಕನೆ ಇಜಿ ದಾಯಪಂಡ ಕಂಸ ಬಲಿಷ್ಠ ಉಲ್ಲೆ ಅಂಚ ಫಸ್ಟ್ ಸಾಮ ಉಪಾಯನ ಪ್ರಯೋಗ ಮಂತರಿಗೆ ಅವು ಆತು ಕೆಲಸ ಮಂತಿಜಿ ಬೊಕ್ಕ ದಾನ ಅವೇ ದಾನ ಉಪಾಯ ಇನ್ನು ಮಂತನಾಗ ಪಂಡ ಕಂಸ ಪನ್ಪೇರು ಈ ನಿಕ್ಕೊಂಜಿ ಏತಿ ಎಡ್ಡೆ ಪುದರುಂಡು ಅದೇ ಅಂಚದ ಈ ಒಂಜಿ ಮದಿಮೆದ ದಿನನೇ ನಿನ್ನ ಮಿದ್ದಿನ ಕಿರ್ನ ನಿನ್ನ ಪುದರ್ ದಾದಾವು ಅಂಚ ಮತ್ತೆ ಮಸ್ತ್ ಪಂಡದ ಎಂಚಾಲ್ನ ಪಂಡ ಆಯ್ಕೆ ಬೊಕ ನಿಕ್ಕಿತ ಈ ಬಾಲೆಡ್ದ ಪೋಡಿಗೆ ಆ ಬಾಲೆನೆ ನಿಕ್ಕೆ ಕನತು ಕೊರ್ಪೆ ಅಂತು ಅವು ಅಪ್ಪಗ ಅರ್ಧಾದ ಅನ್ಪೇರು ಎಗ್ರಿ ಅಪ್ಪೇರು ಏರು ಎಗ್ರಿ ಅಪ್ಪೇರು ಕಂಸ ಎಗ್ರಿ ಅಪ್ಪೇರು ಐನವೇ ಅಂಚದ ಅವು ಅರ ರಕ್ಷಣೆ ಮನ್ಪೇರು ಇಂಚಾಂಡಲ್ ಬೊಕ್ಕ ತೂಕ ಪಂಡದ ಐನು ವಸುದೇವಕ್ಕೆ ಪೂರ ಗೊತ್ತುಂಡು ಅವೇ ವಸುದೇವ ಸುಮಾರು ವಿವರಣೆ ಕೊರ್ಪೇರು ನಿಕ್ಕ ಸಾವು ಪಂಡಿ ಇತ್ತು ಪೋಡಿಗೆ ದಯೆ ಅದೇ ಪುಟ್ಟುನಯ ಸೈಯೋಡೆ ಅದೇ ಬಾರಿ ಎಡ್ಡೆ ಎಕ್ಸಾಂಪಲ್ ಕೊರ್ಪೇರು ನಮ್ಮ ವ್ರಜಂತಿಷ್ಟನ್ ಪದೈಕೇನ ಅಂಚ ನಮ್ಮ ಇಂಚ ಒಂಜಿ ಕಾರಣ ದೆತ್ತದ ಕುಡೊಂಜಿ ಕಾರ ದೀಪನ ಅಂಚೆನೆ ಪಂಡ ಈ ಶರೀರನ್ ಬುಂಡ ಕುಡೊಂಜಿ ಶರೀರನ್ ನಮ್ಮ ಸ್ವೀಕಾರ ಮನ್ಪಡ ಇಂಚ ಮಸ್ತ್ ವಸುದೇವ ಪನ್ಪೇರು ಒಂಜಿನ ಅದೇಡು ಬಾರಿ ಪುರ್ಲುದ ವಿವರಣೆ ಉಂಡು ಮಾತೆಲ್ಲ ಓದ್ದರತೆ ಗೊತ್ತುಂಡು ಅಂಚ ಕೊಡೆ ಆಶಾ ಮಾತಾಜಿಲ್ಲ ಎಕ್ಸ್ಪ್ಲೇನ್ ಮಂತೇರು ಅಂಚದ ಅರೇನು ಕಿರ್ಪೇರು ಪಂಡದು ಅರೆ ಹಿಂದು ಆಪುಂಡು ಅದೇ ದೇವಕಿ ನಾ ಎನ್ಮನೆ ಪಂಡ ಒಂಜಿ ವಾಣಿ ಆದಿತ್ತನ ಅಂಚದ ಅರೆಗೆ ಪೋಡಿಗಾಂಡು ಆ ಟೈಮುಡು ಕೃಷ್ಣ ಆರ್ನ ಆಂತರಿಂಗ ಶಕ್ತಿ ಆಯ್ನ ಅಂತರಂಗ ಶಕ್ತಿ ಪಂಡ ದೇವರ್ನ ಆಂತರಿಕ ಶಕ್ತಿ ಅವೇ ಭಗವಂತನ ಬೇತೆ ಬೇತೆ ಶಕ್ತಿ ಉಂಡು ಬಹಿರಂಗ ಶಕ್ತಿ ಉಂಡು ಅಂತರಂಗ ಶಕ್ತಿ ಉಂಡು ಅಂಚದ ಆ ಯೋಗ ಮಾಯೆಗೆ ಆಜ್ಞಾಪಿಸವೆ ಯೋಗ ಮಾಯೆ ಅವೇ ಪಂಡ ದೇವಿ ಅಂಚದ ಅರೆಗ್ ಪಂಡ ಪನ್ಪೆರು ದೇವಕಿನ ಗರ್ಭಡಿತ್ತನ ಬಾಲೆನು ಗೋಕುಲಡ್ ನಂದ ಮಹಾರಾಜನ ಇಲ್ಲಡ್ ಕಂಸಗ ಪೋಡಿದ ಅಡ್ಡದಿನ ವಾಸುದೇವನ ಕುಡಂಜಿ ಬೊಡಿದಿ ಆಯ್ನ ರೋಹಿಣಿನ ಗರ್ಭಗ ವರ್ಗಾಯಿಸೋಡು ನಂಚಾವು ಚೇಂಜ್ ಆಪುಂಡು ಬಾಲ್ಯ ಚೇಂಜ್ ಆಪು ಅವೇ ಚೇಂಜ್ ಮನ್ಪೇರು ಪಂಡ ವಾಸುದೇವನೇ ಐನ್ ಕೊನೋದು ಬುಡ್ದು ಇಂದು ಮನ್ಪೆ ಪಂಡ ಆ ಯೋಗ ಮಾಯ ಅವು ಬೊಕ್ಕ ಕೃಷ್ಣನಂದು ಮನ್ಪುನೆ ಅಂಚದ ಅಂಚ ಅವತಾರ ಆಪುಣ ಈ ನಮ್ಮ ಕಲ್ಪ ಅವು ಮಾತೆರೆಗಳ ಗೊತ್ತುಂಡು ಅಂಚದ ಮುಲ್ಪ ಈ ರೀತಿ ಬಲರಾಮ ಉಂಡತೆ ನಂದ ಮಹಾರಾಜನ ರಕ್ಷಣೆಡ್ ಗೋಕುಲಡ್ ಜನ್ಮ ತಾಲಿಯರು ಅವೇ ಗೋಕುಲಡ್ ಅರ್ಧಾದಯರು ಜನ್ಮ ತಾಲಿಯರು ಬಲರಾಮ್ಜಿ ಅಂಚದ ಯದು ವಂಶದ ಕುಲಗುರು ಆಯ್ನ ಪೂಜ್ಯ ಗರ್ಗಮುನಿ ಅವೇ ಪಣಾಲು ಕುಲಗುರು ಅದೇ ಪುರೋಹಿತರನ್ ಪನ್ಪ ಅಂಚದ ಆರು ದಾದ ಮನ್ಪೇರು ರೋಹಿಣಿ ಪೆದ್ದನ ಬಾಲೆ ಆರ್ನ ಪತಿ ವಸುದೇವ ನಾದ್ರ ಒಂದು ಪಂಡದ ರಹಸ್ಯವಾದ ತಿರಿಪಾಯರು ಪಂಡ ಆರಿಗೆ ಪೂರ ವಿಷಯ ಗೊತ್ತುಂಟು ದಾನೆ ಮಾತ ಆಪುನು ಗರ್ಗಾಚಾರ್ಯರು ಆರ್ ಭಕ್ತರು ಅಂಚದಾರ ನಾಮಕರಣದ ಮಹೋತ್ಸವದ ಟೈಮುಡು ಆ ಬಾಲೆಗುಂಡತೆ ರಾಮ ಅವೇ ಪಂಡ ರಾಮ ಶಬ್ದದ ಅರ್ಥ ಪಂಡ ಪೂರೆರೆಗ್ಲ ಆನಂದ ಕುರ್ಪುನಾರ ಅವೇ ಒಂದು ಶಾಸ್ತ್ರನೇ ಪನ್ಪು ಇಟ್ಟು ಬರ್ಪುಂಡು ಪ್ರಭುಪದ ಕೋಟ್ ಮನ್ಪೇರ್ ತುಲೆ ಓಲ್ ಪಂಡ ರಾಮ ಪನ್ಪುನ ಶಬ್ದನೆ ಅಂಚೆನೆ ಮಾತೆರೆಗ್ಲ ಆನಂದ ಕುರ್ಪುನಗೆ ಒಂಜಿ ನೆಟ್ ಪ್ರಭುಪದ ಕೋಟ್ ಮನ್ಪೇರ್ ನಮ್ಮ ಐದನೇ ಅಧ್ಯಾಯದ 22ನೇ ಶ್ಲೋಕದ ಭಾವಾರ್ಥಡ್ ಪನ್ಪೇರು ರಾಮ ಪನ್ಪುನ ಶಬ್ದ ಅರ್ಥ ತುಲೆ ಒಯ್ಟು ಪಂತೇರು ಪದ್ಮ ಪುರಾಣಡ್ ಪಂತೇರು ರಮಂತೆ ಯೋಗಿನೋ ಅನಂತೆ ಸತ್ಯಾನಂದೇ ಚಿದಾತ್ಮನಿ ಇತಿ ರಾಮ ಪದೇನಾಸೋ ಪರಬ್ರಹ್ಮಾಭಿಧೀಯತೆ ಅಂಚದ ಪಂಡ ಇತ ಮುಲ್ಪ ಏರ್ ರಾಮ ಪನ್ಪೆರ್ತುಲೆ ಅಂಡ ನಮ್ಮ ಇತ್ತೇಂಚ ಪನ್ಪ ಬಲರಾಮ ಅಂತ ಅಂಚ ರಾಮ ಪಂಡ ಯೋಗಿ ನಕ್ಲು ಪರಮ ಸತ್ಯ ಅರ್ಥ ಅಮಿತವಾಯನ ದಿವ್ಯಾನಂದನ ಪಡೆಯವರು ಅಂಚಾಯನ ಹಿಡ್ದವರ ಪರಮ ಸತ್ಯನಾಯನ ದೇವೋತ್ತಮ ಪರಮ ಪುರುಷಗ ರಾಮ ಪಂಡ ಪುದರ ಪಂಡ ರಾಮ ಪಂಡ ಅರ್ಮಾತೆರೆಗ್ಲ ಆನಂದ ಕೊರ್ಪುನಾರು ಅವೇ ಅಂಚದ ಅರ ಸಮಸ್ತ ಆನಂದನ ಕೊರ್ಪುನಾರು ಆಕ್ಚುಲಿ ಮುಲ್ಪ ಭಾಗವತಡ್ ಬಲರಾಮ ಅಂದ್ ಇಚ್ಚಿ ಬಲಭದ್ರ ಅಂದ್ ಉಂಡು ಅವೇ ಬಲಭದ್ರ ಬೊಕ್ಕ ರಾಮ ಅಂದ್ ಉಪ್ಪುನೆ ಅಂಚದ ಅಂಡ ಆರ್ಯನ್ ಪನ್ಪುನ ಬಲರಾಮ
पण ಬಲ ಪಂಡ ನಮಕ್ ಅಗಾಧವಾಯಿನ ಶಕ್ತಿ ಕೊರ್ಪುನಾರ್ ಅವೇ ಆಧ್ಯಾತ್ಮಿಕ ಶಕ್ತಿ ಕೊರ್ಪುನಾರೇ ಬಲರಾಮ್ಜಿ ಅವೇ ಇದೇ ನಮ್ಮ ಅರ್ಥವಂತು ನೋಡು ಅಂಚದ ರಾಮ ಪಂಡ ಸಮಸ್ತ ಆನಂದನು ಕೊರ್ಪುನಾರ್ ಅವೇ ರಾಮ ಪುದರ್ ಪಂಡನೇ ಅವನಿಗೆ ನಮಕ್ ಆನಂದ ತಿಕ್ಕೊನಿ ಅದೇ ಹೀಗೆ ಹರೇ ಕೃಷ್ಣ ಮಹಾಮಂತ್ರ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಅಂಚ ಅರ್ಪುದರ್ ದಿಯರ್ ಅವೇ ರಾಮ ಪಂಡದು ಅದೇ ಭಜನೆ ಎಡ್ಲ ಉಂಡು ರಾಮ ಕೃಷ್ಣ ಮನೆಗೆ ಬಂದರು ಬಾಗಿಲು ತೆರೆಯಿರು ಅದೇ ಮಾತೆಲ್ಲ ಕೆಂದುಪ್ಪ ಅದೇ ರಾಮಕೃಷ್ಣ ಇಲ್ಲಡೆ ಬತ್ತರು ಬಾಕಲ್ ದೆಪ್ಪುಲೆ ಅಂಚದು ಬಾಲದ ಅಪಾರವಾಯಿನ ಶಕ್ತಿನ್ ತೂದು ಅರೆನು ಬಲರಾಮ ಪಂಡ ಬಲ ಪಂಡ ಅಗಾಧವಾಯಿನ ಶಕ್ತಿ ಅಂಚ ದಾದವನ್ ಪೇರು ಆರ್ ಪುದರ್ ದೀಪೇರು ಲೆಪ್ಪೇರು ಪಂಡ ಗರ್ಗಮುನಿ ಭವಿಷ್ಯನ್ ಪನ್ಪೇರು ಗರ್ಗಮುನಿ ಪೂರ ವಿಷಯ ಗೊತ್ತುಪುಂಡು ಅಂಚದು ದೇವಕಿನ ಗರ್ಭಡ್ದು ರೋಹಿನ ಗರ್ಭಗ್ ಸೆಲೆಲ್ ಪಡ್ನೇರ್ದವರ ಅರೆಗ್ ಸಂಕರ್ಷಣ ಪನ್ಪುನ ಪುದರ್ಲ ಬರ್ಪುಂಡು ರಡ್ಡು ಪುದರ್ ಉಂಡವತೆ ಭಾಗವತಡು ನಮ್ಮ 10ನೇ ಸ್ಕಂದ 8ನೇ ಅಧ್ಯಾಯ ತುಂಡ ರಾಮ ಬೊಕ್ಕ ಸಂಕರ್ಷಣ ಪನ್ಪುನ ಪುದರ್ಲ ಬರ್ತನ ಅಂಚದ ರೋಹಿಣಿದ ಮಗೆ ಅದು ರೋಹಿಣಿ ನಂದನ ಅಂಚಲ ಪನ್ಪೇರು ಅಂಚದ ಕೃಷ್ಣನ ಅನ್ನೆ ಅದು ದೌಜಿ ಅಂಚಲ ಪನ್ಪೇರು ಇಂಚಲ ಎಪ್ಪೇರು ಅಂಚದ ಪಣ ಬೇರ್ನ ಲೀಲೆ ಉಂಡತೆ ಬಾರಿ ಪಣ ಮಸ್ತು ಪಂಡ ಅರ್ನ ಸುಮಾರು ಲೀಲೆ ಉಂಡು ಭಾಗವತಡು ಪಂಡ ಅರೆ ಏರೇರೇನು ಸಂಹಾರ ಮನ್ಪೇರ ಇನ್ ಮತ್ತು ತು ಪಂಚದ ತುಲೆ ಈ ಮಹಾಶಕ್ತಿಶಾಲಿ ಆಯ್ನ ಭಗವಾನ್ ಬಲರಾಮಗ್ ಪದಿನ ಜೇತ ಪಂಡ ಪ್ರಾಯಡ್ ಪಂಡ ಅಂಚಿನ ಒಂಜಿ ತೇಜಸ್ ಇತ್ತನಿಗೆ ಪಂಡ ಆರ್ನ ಶರೀರ ಪಂಡ ಇಂಚ ವನಸ್ಫಟಿಕದಂಚನೆ ಶುಭ್ರ ಬೊಕ್ಕ ಶ್ವೇತವರ್ಣ ಪಂಡ ಬುಲ್ದುದ ಕಲರ್ ಬೊಕ್ಕ ಆರು ನೀಲಿ ಬಣ್ಣದ ವಸ್ತ್ರಲೇನು ಬೊಕ್ಕ ವನಮಾಲೆಲೇನು ಧರಿಸದಿತ್ತೆ ಅಂಚದಿತ್ತೆ ನಮ್ಮ ನಿತ್ಯಾನಂದ ಪ್ರಭುನ ಒಂದು ತೂಂಡಲ್ಲ ಆರು ನೀಲಿ ಅದೇ ನೀಲಿ ಬಣ್ಣದ ವಸ್ತ್ರ ಅಂಚೆನೆ ಬಲರಾಮ್ಜಿಲ ಅಂಚೆನೆ ನೀಲಿ ಬಣ್ಣದ ವಸ್ತ್ರ ಧಾರಣೆ ಮನ್ಪೇರು ಅವೇ ಪಂಡ ಆರ ಬಾಡಿ ಶ್ವೇತವರ್ಣ ಬುಲ್ದು ಅಂಡ ನೀಲಿ ಬಣ್ಣದ ವಸ್ತ್ರನ ಬೊಕ್ಕ ವನಮಾಲೆನ ಇರ್ ಧಾರಣೆ ಮನ್ಪೇರು ಬಲರಾಮ್ಜಿ ಅಂಚದಾರನ ಸುಂದರವಾಯಿನ ಕೇಶರಾಶಿನ ಗಾಂಭೀರ್ಯದ ಮಡಿಯಾದ ಕಟ್ಟರೆ ಆತನ ಪಂಡಾರನ ಕುಜಲ್ನ ಬೊಕ್ಕ ಕೆಬಿಟ್ ರತ್ನ ಖಚಿತವಾಯಿನ ಕುಂಡಲ ಉಂಡು ಬಲರಾಮ್ಜಿನ ಬೊಕ್ಕ ನಾಲಿಡ್ ದಿವ್ಯ ಪುಷ್ಪಮಾಲೆ ಅಂಚೆನೆ ರತ್ನಹಾರ ಮತ ಕಂಗೊಳಿಸ ಉಂಡು ಅಂಚ ದೌಜಿನ ಅತ್ಯಂತ ಬಲವಾಯಿನ ಬಾಹುಲೆಡ್ ದಿವ್ಯ ಭುಜ ಕೀರ್ತಿ ಬೊಕ್ಕ ಕಂಕಣನು ಪೂರ ಪಂಡ ಆರು ಆತು ಪೊರ್ಲುಗೆ ಅವೇ ಪಂಡ ಬಲರಾಮ್ಜಿ ಕೃಷ್ಣ ಬಲರಾಮ್ ಅಂಚೆನೆ ಅವೇ ಕೃಷ್ಣಲ ಅಂಚೆನೆ ಬಲರಾಮ್ಜಿಲ ಅಂಚೆನೆ ಪಂಡ ಆತು ಪೊರ್ಲು ತೋಜಾರು ರಡ್ಡು ಜನ ಪಂಡ ಆತು ಪಂಡ ಇತ್ತೆ ಚೈತನ್ಯ ಮಹಾಪ್ರಭು ನಿತ್ಯಾನಂದ ಪ್ರಭು ನಾಮ ತುಪ್ಪದೆ ಬೊಕ್ಕ ರಾಮ ಲಕ್ಷ್ಮಣ ಪಂಡ ಅಂಚ ತೇಜಸ್ ತೋಜುನ್ ಅಂಚದ ಪಾದಲೆಡ್ ರತ್ನ ಕಚಿನವಾಯಿನ ನುಪುರ ಪಂಡ ಕಾಲ್ಗೆಜ್ಜೆ ಒಂದು ಶೋಭಿಸ ಉಂಡು ಬೊಕ್ಕ ಅರ್ನ ಪಂಡ ಕಣ್ಣೆಲೇನು ಸ್ಮರ್ಶಿಸವನ ಕುಂಡಲ ಬಲರಾಮನ ಸೌಂದರ್ಯನ ಬೊಕ್ಕಲ ಜಾಸ್ತಿ ಮನ್ಪುಂಡ ಅರ್ನ ಮೋನೆಡ್ ಕಸ್ತೂರಿ ತಿಲಕದ ಅಲಂಕಾರ ಉಂಡು ಬೊಕ್ಕ ಅಗಲವಾಯಿನ ತಿಗಲೆ ಅವೇ ಅರ್ನ ಪಂಡ ತಿಗಲೆ ಅಗೇಲವಾಯಿನಗೆ ಪಂಡ ಗಂಜಮಾಲೆ ಶೋಭಿಸ ಉಂಡು ಬೊಕ್ಕ ಬಲರಾಮನ ಧ್ವನಿ ಅತ್ಯಂತ ಗಂಭೀರ್ಯವಾಯಿನ ಅವೇ ಅರ್ ಪಾತೆರ್ನ ಗಟ್ಟಿಯೇ ವೈಕ್ಲ ಪೋಡಿಯು ನೆಂಜಿ ಯಾರನ ಲೀಲೆಡ್ನ ಮತ್ತು ಓಲಿ ಅಂಚದ ಆಜಾನುಬಾಹು ಪಂಡ ಉದ್ದವಾಯಿನ ಕೈಗೆ ಪಂಡ ಅರ್ನ ಕೈ ಉಂಡದೆ ಮೊರಂಪುಗು ತಾಗು ಅವೇ ಪಂಡ ಪಂಡ ಕೆಲವು ಐತೆ ಶಾಸ್ತ್ರ ಲಕ್ಷಣ ಪನ್ಪೇರು ಅವು ಇಂಚಿನ ಅಂದು ಅಂಚದ ಅಂಚ ಬಲರಾಮ್ಜಿನ ಅಂಚದ ಪಂಡ ತೊಡೆನ ಅವದಾದ ಮನ್ಪುಂಡು ಸ್ಪರ್ಶಿಸವನು ಅವೇ ಆಜಾನುಬಾಹು ಅಂಚದ ಬಲರಾಮನ ದಿವ್ಯ ಶರೀರದ ತೇಜಸ್ ಕೋಟ್ಯಾಂತರ ಉದಯಿಸವನ ಚಂದ್ರನ ಬುಲ್ಪುನೆ ಮಂಕಿಸೌಂಡು ಆರ್ನ ಅಸೀಮ ಶಕ್ತಿದ ಸುಲಿ ಪಂಡ ಇಲ್ಲೇ ಸುಲಿವುಲ ರಾಕ್ಷಸರ ಪಂಡಾರು ದ್ವಿವಿಧ ಪನ್ಪುನ ಒಂಜಿ ವಾನರ ಉಳ್ಳೇರು ಭಾಗವತಡು ಪಂಡ ಪನ್ಪೇರು ಪಂಡ ಮೂಜಿನ ಸ್ಕಂದಡ್ಲೆ ಇಲ್ಲೆಡ್ ಚರ್ಚೆ ಉಂಡು ಈ ವಿಷಯಡವೇ
ಪಂಡ ಒಂಜೆ ಮುಷ್ಟಿ ಹಿಡ್ದುಂಡತೆ ಕೆರ್ಪೇರು ದ್ವಿವಿಧ ಪಂಡ ಏರು ಪಂಡ ಈ ಪೌಂಡ್ರಕ್ಕ ವಾಸುದೇವ ನಮಕೇನು ಬತ್ತೆ ಆರ್ನೊಟ್ಟಿಗೆ ಇತ್ತನಾರು ಅಂಚದು ಪೌಂಡ್ರಕ್ಕ ವಾಸುದೇವ ಆರೇನು ಹನುಮಾನ್ ಬಂತದೆ ದ್ವಿವಿಧ ಬಂದ್ಪುರ ಮಂಗನ್ ಅಂಚದ ಐನು ಬಲರಾಮ್ಜಿ ಒಂಜೆ ಮುಷ್ಟಿ ಹಿಡ್ದು ಹಾಕದು ಕೆರ್ದು ಹುಡ್ಪೇರು ಅವೇ ಅಂಚದು ಪಂಡ ರಾಕ್ಷಸನ್ ದಂಡಿಸಾರ ಅವು ಯಾವು ಅಂಚದ ತನ್ನ ಪಂಡ ಕೃಷ್ಣ ಪಂಡ ಮೆಗ್ಗೆ ಕೃಷ್ಣನ ದಿವ್ಯ ಶಕ್ತಿ ಅರೆಗ್ ತೆರಿದಿತ್ತನಲ್ಲ ಕೃಷ್ಣನ ಮಿತ್ತದ ಪ್ರೀತಿರ್ದು ಆರು ಕೃಷ್ಣನ ಕಾಡು ಒಂಜಿ ಕ್ಷಣಲ ಉಂಟಿಯಾದ ಬುಡೊಂದಿಜ್ಜಾನ್ ಅವೇ ಒರೇ ಉಪ್ಪರ ಬುಡೊಂದೇ ಇಜ್ಜಾನ್ ಬಲರಾಮ್ಜಿ ಒಟ್ಟಿಗೆ ಉಪ್ಪರು ಬಲರಾಮ ಶ್ರೀಕೃಷ್ಣನ ಅತ್ಯಂತ ಪ್ರಿಯವಾಯಿನ ಮಿತ್ರ ಅಂಚೆನೆ ಬೇತೆ ಬೇತೆ ದಿವ್ಯ ಲೀಲಾರಸತ ಪಂಡ ಆ ಲೀಲೆನ ಅಂಚೆನೆ ಬಾರಿ ಪೊರ್ಲುಂಡು ಭಾಗವತಡ್ನ ಮತ್ತು ಏರ ತಿಕ್ಕೊಂಡು ಅವೇ ಭಾಗವತముడు ಪೂರ ಐಟ್ ಆ ಬಲರಾಮ್ಜಿನ ಲೀಲೆಡ್ ನಮ್ಮ ಒಂಜಿ ತೂವಲಿ ಮುಲ್ಪ ನಿಂತುಕೆ ತಾಪುಂಡು ಸುಮಾರು ಉಂಡು ಐಟ್ ಧೇನುಕಾಸುರನ್ ಕಿರ್ಪುನೆ ಅವೇ ತಾಳವಣತ್ತ ಲೀಲೆಂದು ಅವೇ ತಾಳವಣಟ್ಟು ಪಂಡ ತಾರಿದ ನೂಂಡು ಪಂಡ ಐತ ಫ್ರೂಟ್ ತಿನ್ನೋಡು ಒಂದು ಮಾತೆರೆಗ್ಲ ಇಷ್ಟ ಆಪುಂಡು ಪಂಡ ಅಲ್ಪ ಒಂಜಿ ಕತ್ತೆದ ರೂಪಡ್ ಒಂಜಿ ದೈತ್ಯ ಉಪ್ಪೇರು ಅವೇ ಧೇನುಕಾಸುರ ಪಂಡ ಒಂಜಿ ಧೇನುಕಾಸುರ ಪನ್ಪುನ ದೈತ್ಯ ಪಂಡ ರಕ್ಕಸೆ ಪಂಡ ಕತ್ತೆದ ರೂಪನ ಧಾರಣೆ ಮಂತಿತ್ತಾರೆ ಅಂಚದಾರು ತನ್ನ ರಾಕ್ಷಸ ಮಿತ್ರರನೊಟ್ಟಿಗೆ ವೃಂದಾವನದ ಪದ್ರಾಡು ವನ ಅದೇ ವೃಂದಾವನಡ್ ನಮ್ಮ ದ್ವಾದಶ ವನ ಉಂಡು ಕೇನ್ಬ ಅದೇ ಬೇತೆ ಬೇತೆ ವನ ಉಂಡು ಏತು ಪದ್ರಾಡು ವನ ಉಂಡು ಅವೇ ಅಂಚದ ಐಟು ಒಂಜಿ ಆಯ್ನ ತಾಳವಣನ್ ಕಬಲಿಸೈನೆ ಏರು ಈ ಪಂಡ ಈ ರಾಕ್ಷಸನ ಭಯಡ್ದು ಏರೆಗ್ಲ ಉಂಡತೆ ಆ ತಾಳವನಕ್ಕೆ ಪೋದ್ ಅಲ್ಪ ರುಚಿಕರವಾಯಿನ ಹಣ್ಣು ಹಂಪಲನ್ನು ಪಡೆಯರೆ ಸಾಧ್ಯ ಒಂದು ಜನ ಮಾತೆಲ್ಲ ಪೋಡಿ ಅಂತಾರೆ ಅಂಡ ಗೋಪಾಲಕರನ ವಿನಂತಿದ ಮೇಲೆಗೆ ಬಲರಾಮೆ ರಾಕ್ಷಸನ ಸಂಹರಿಸವನ ಉದ್ದೇಶದ ಆ ಕಾಡನ್ನು ಪ್ರವೇಶ ಮನ್ಪೇರು ಈಜಿಂದ ಏರೆಗ್ಲ ಧೈರ್ಯ ಬರ್ಪೂಜೆ ಅಲ್ಪೊಂಜಿ ದೈತ್ಯ ಉಲ್ಲಾರು ಅರ ಪುದರೆ ಧೇನುಕಾಸುರ ಅನ್ ಪಂಡ ಕತ್ತೆದ ರೂಪಡ್ ಅಂಚದ ಆರು ಪಂಡ ಈ ಇಂಬೇರು ದಾದ ಅನ್ಪೇರು ಜೋರಾದ ಮರಣ ಆಡವೇರು ಬಲರಾಮ್ಜಿ ಅಂಚದ ಅಲ್ಪ ಆ ಮರ ತಾಳ ಮರತ ಫ್ರೂಟ್ಸ್ ಮಾತ್ರ ಉಂಡತೆ ಬಡ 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 ಭಾರಿ ಶಬ್ದ ಅಂತಂಡು ತಿರ್ತುಬೂರ್ನ ಅಂಚದ ತಿರ್ತುಬೂರ್ದು ನೆಡ್ದು ಕೋಪಗೊಂಡ ಧೇನುಕಾಸುರ ಬಲರಾಮನ ಮಿತ್ತು ತನ್ನ ಪಿರವದ ಕಾಲಡ್ದು ದುಂಕ್ವೇರು ಕತ್ತೆ ಅದೇ ಕತ್ತೆ ಕಿಕ್ಕು ಇದೆ ಪೆತ್ತ ಅದೇ ಕೆಲವರು ಪೆತ್ತನು ಬೊರಿಯರ ಪೊನ ಕೆಲವು ಪೆತ್ತಗು ದುಂಕುನ ಗುದ್ದಿ ಉಪ್ಪುನ ಅದೇ ಸಿಕ್ಸ ಅದೇ ಬರೀಪುನಕ್ಲೆ ಗೊತ್ತು ಅದೇ ಅಂಜದು ಪೆತ್ತ ದುಂಕುಣದೆ ಅಂಚನೆ ಈ ದಾದ ಅನ್ಪುಂಡು ಈ ಕತ್ತೆ ಅರೆನ್ ದುಂಕುಣು ಅವೇ ಅದೇ ಕಿಕ್ಕ ಹಾಕುನೆ ಉಂಟು ಅಂಚದ ಆರು ಪಿರವದ ಕಾರದ್ದು ಉಂಡತೆ ದುಂಕುವೆರು ಆಂಡ ಬಲರಾಮ ಅರ್ನ ಪಿರವದ ಕಾರಣ ಬುಡ್ಪುಜರು ಪತ್ತು ದೀಪರು ಅಂಚದ ಪತ್ತದು ದೀದು ಉಂಡತೆ ಭಾಗವತಂ ಬಾರಿ ಪೋರ್ಲ ಆ ಲೀಲೆಯನ್ನು ವರ್ಣನೆ ಅನ್ಪುಂಡು ಭಾಗವತಡ್ ಈ ಲೀಲೆ ಬರ್ಪುಂಡು ಅಂಚದ ಆರು ಪತ್ತದು ಉಂಡತೆ ಅವು ದುಂಕುನಾಗ ಗಟ್ಟಿ ಪತ್ತದು ಆಕಾಶಡ್ ತಿರ್ಗಾದು ಪಂಡ ಇಡೀ ಸುಯ್ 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 ಎಂಚನವ ಒಂಜಿ ಒಂದು ಬೈರಸ್ವತ್ ಒಂದು ತಿರ್ಗಾವ ಅದೇ ಅಂಚನೆ ಬಲರಾಮ್ಜಿ ಏನು ಪತ್ತು ತಿರ್ಗದು ಉಂಡತೆ ಅಪ್ಪಳಿಸದು ಅರೇನು ಸಂಹಾರ ಮನ್ಪೇರು ಎಂಚಗೆ ಪಂಡ ಆರು ಒಂಜಿ ಮರಕ್ಕೆ ತಾಗವರಿಗೆ ಆ ಮರ ಉಂಡತೆ ಟಚ್ ಅದು ಬೊಕ್ಕೊಂಜಿ ಅಲ್ಪ ತಾಲೆದ ಮರಕ್ಕೆ ತಾಗುಂಡಿಗೆ ಅಂಚದು ಇತ್ತಿನ ಮರ ಪೂರ ಬಡ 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 ಬೂರುಂಡು ಗೋಪ ಬಾಲರಕೆ ಖುಷಿಯೇ ಖುಷಿ ಪಂಡ ಇತ್ತಿನ ಫ್ರೂಟ್ಸ್ ಪೂರ ತಿರ್ತುಬೂರು ಅಂಚದು ಇತ್ತಿನ ಫ್ರೂಟ್ಸ್ ಪೂರ ಉಂಡತೆ ಅವು ತಿರ್ತುಬೂರು ಅಂಚದು ಐದು ಬೊಕ್ಕ ದಾಳಿ ಮಂತನ ಆ ಧೇನುಕಾಸುರ ರಾಕ್ಷಸರೇನ ಮಿತ್ರರೇನ ಕೃಷ್ಣ ಬಲರಾಮೇರು ಪತ್ತದ ಮರತ್ತ ಮಿತ್ತು ದಕ್ಕದು ಕಿರ್ಪೇರು ಬಲರಾಮ್ಜಿಯ ಕಿರ್ಪುನೆ ಅಂಚದು ಶೀಘ್ರ ಇಡೀ ಕಾಡು ರಾಕ್ಷಸ ಮುಕ್ತ ಅಂಡ್ ಅಲ್ಪ ಮರಟ್ ಬಲರಾಮ ಬಲರಾಮ ನಮಸ್ಕರಿಸ್ತಾ ಒಂದು ಅಂಚೆನೆ ಭಾಗದೀತಾರೆ ಪಂಡ ಪೂರ
ಬಾಕಿ ದೈತ್ಯ ಎಲ್ಲ ಬರ್ಪೇರು ಅಕ್ಲೇನ್ ಪೂರ ಇಂದು ಮನ್ಪೇರು ಅಂಚದು ಕೃಷ್ಣ ಬಲರಾಮ್ಜಿ ಗೋಪ ಬಾಲಕಿಯರು ಅಂಚದು ಮಸ್ತ್ ಪೊರ್ಲುಡು ಆ ಲೀಲೆ ನಡಪನ್ ಬೊಕ್ಕ ಪ್ರಳಂಬಾಸುರ ಪನ್ಪುನ ಒಂಜಿ ದೈತ್ಯ ಅವೇ ಅರೇನ್ಲ ಅಂಚೆನೆ ಅಂಚದು ವರ ಕೃಷ್ಣ ಬಲರಾಮೇರು ಪಣ ಮೆಕ್ಲ ಲೀಲೆ ನಡ್ತೊಂದೇ ಉಪ್ಪುಂಡು ಅವೇ ಮೆಕ್ಲ ಡೈಲಿ ಪೋಪುನೆಗೆ ಅವೇ ಪೆತ್ತ ಮೇಪಾಯರ ಅಂಚಂದು ಪೋದು ಪಂಡ ಇತ್ತನ ಕಾಡು ಗುಡ್ಡ ಮರಟ್ಟು ಸುಮಾರು ಮಸ್ತ್ ಲೀಲೆ ಮನ್ಪೇರು ಒಂಜಿ ಅಸುರೇರೇನತ್ತು ಮಸ್ತ್ ಅಸುರೇರೇನು ಕೆರ್ನ ಲೀಲೆ ಭಾಗವತ ನಮಗೆ ತಿಕ್ಕೊಂಡು ಭಾಗವತముడు ಈ ಟೋಟಲ್ ಅವೇ ಸ್ವಲ್ಪ ಅಧ್ಯಾಯ ಉಂಡು 10ನೇ ಸ್ಕಂದಡ್ ಅವು ಫುಲ್ಲು ಭಗವಂತನ ಲೀಲೆ ಅವೇ ಅಂಚದು ಮೆಕ್ಲು ಗೊಬ್ಬೊಂದು ಇಪ್ಪುನಾಗ ಪ್ರಳಂಬ ಪನ್ಪುನ ರಾಕ್ಷಸಿ ಗೋಪಾಲಕರ್ನ ವೇಷಡು ಒಂಜಿ ದೈತ್ಯ ಪಂಡ ಮೆಕ್ಲೆ ಗೊತ್ತಾಪುಜಿ ಪಂಡ ಗೋಪಾಲಕರ್ನ ವೇಷಡೆ ಬರ್ಪೇರು ನಡುಟ್ ಬತ್ತು ಸೇರುವೆರು ಅಂಚದು ಕೃಷ್ಣನ ಸೋಪೆರೆ ಸಾಧ್ಯ ಆಪುಜಿ ಪಂಡ ತೆರಿನ ಆರು ಬಲರಾಮನ್ ಅಪಹರಿಸಾರೆ ನಿರ್ಧಾರ ಮನ್ಪೇರು ಈ ಪ್ರಳಂಬಾಸುರ ಪನ್ಪನ ದೈತ್ಯ ಉಂಡತೆ ಬಲರಾಮ್ಜಿನ ಕಂಡೋಡು ಪಂಡದು ಕೃಷ್ಣನ್ ಸೋಪಾರ ಆಪುಜಿಂದ ಗೊತ್ತು ಅಂಚದು ಗೊಬ್ಬುನ ನಿಯಮದಂಚೆನೆ ಸೋತುನ ತಂಡನ ಗೆಲ್ತನಂಚೆನೆ ಗೆಲ್ತನಕ್ಲೇನು ಬೆರಿತ ಮಿತ್ತು ತುಂಬುನ ಅಂಚಿನ ಒಂಜಿ ಅಕ್ಲ ಕಾಂಪಿಟೇಷನ್ ಉಂಟು ಮಲ್ಲ ಒಂಜಿ ಗೊಬ್ಬು ನಡಪುಂಡು ಅಂಚದಿ ರಾಕ್ಷಸೆ ದಾದವನ್ಪೇರು ಪ್ರಳಂಬಾಸುರ ಬಲರಾಮನ್ ಪುಗೇಳ್ದು ದಿರ್ತುದು ಫಾಸ್ಟ್ ಬಲಿಪೇರು ಅಂಡ ಬಲರಾಮ ರಾಕ್ಷಸನ ನಿಜವಾಯಿನ ಗುರುತು ಪಣ ಬಲರಾಮ್ಜಿ ಗೊತ್ತುಂಡು ಮೇ ದೈತ್ಯ ಪಣದು ಗೊತ್ತು ಪುಂಡು ತನ್ನ ಶರೀರದ ತೂಕನು ಅಪಾರವಾದ ಜಾಸ್ತಿ ಮನ್ಪೇರಿಗೆ ಅರ್ನ ವೆಯ್ಟ್ ಉಂಡತೆ ಜಾಸ್ತಿ ಮನ್ಪೇರು ಅಂಚದ ಆ ತೂಕನ ವೆಯ್ಟ್ನ ತಡೆ ರಾವಂದೆ ರಾಕ್ಷಸೆ ನಿಜವಾಯಿನ ಭೀಕರ ಪಣ ಕಪ್ಪು ಮೋಡದಂಚಿನ ಇತ್ತನ ಮಲ್ಲ ಶರೀರನ ತಾಳ್ವೇರು ಪಣ ಅರ್ನ ನಿಜವಾಯಿನ ಸ್ವರೂಪನ್ ಅಲ್ಲಿ ತಾಳ್ವೇರು ಅಂಚದು ಬುಕ್ಕ ಅಪ್ಪ ಬಲರಾಮ್ಜಿ ತನ್ನ ಬಲವಾಯಿನ ಮುಷ್ಟಿಡ್ದು ಆ ರಾಕ್ಷಸನ ತರೆ ಒಂಜೇ ಪೆಟ್ಟು ಕೊರ್ನ ತರೆ ಸೀಲ್ದು ಆರ್ನ ಪ್ರಾಣ ಪಕ್ಷಿ ರಾದು ಪೋಪು ಇಂಚ ಏರನ್ ಕೆರ್ಪೇರು ಪ್ರಳಂಬಾಸುರನ್ ಏರು ಕೆರ್ಪೇರು ಬಲರಾಮ್ಜಿ ಕೆರ್ಪೇರು ಅಂಚನೆ ಧೇನುಕಾಸುರನ್ ಕೆರ್ಪೇರು ಅಂಚದು ಬೊಕ್ಕ ಸುಮಾರು ಲೀಲೆ ಉಂಡವೆ ಇತ್ತ ನಮ್ಮ ಟೈಮ್ ಆಂಡು ಅಂಚದೆ ಯಾನು ಒಂಜಿ ಲಾಸ್ಟ್ದ ಕೆಲವು ವಿಷಯ ಪನ್ಪೆ ಬೊಕ್ಕ ಬೇರೆ ರೇವತಿ ಅವೇ ಅವ ನಮ್ಮ ಒಂಜಿ ಪ್ರಾರ್ಥನೆ ಉಂಡು ಬಲರಾಮ್ಜಿಗೆ ಮನ್ಪನ ಪ್ರಣಾಮ ಅವಿನೇ ಮನ್ಪ ಅಂಚದ ರೇವತಿನ ಮದಿಮೆ ಆಪೇರು ಇಂದುಲ ಒಂಜಿ ರಹಸ್ಯವಾಯಿನ ಸ್ಟೋರಿ ತುಲೆ ರೇವತನೊಟ್ಟಿಗೆ ಎಂಚ ವಿವಾಹ ಆಪುಂಡು ಪಂಡ ಸತ್ಯಯುಗಟ್ಟುಂಡತ್ತೆ ರೇವತ ಪನ್ಪುನ ಒಂಜಿ ರಾಜ ಇತ್ತೆರಿಗೆ ಆರ್ನ ಮಗಳು ರೇವತಿ ಆರ್ನ ಮಗಳೇರು ರೇವತಿ ನೀ ಯಾಪ ಸತ್ಯಯುಗತ್ತ ಅವೇ ಪಣ ಸತ್ಯಯುಗದ ಶರೀರ ಎತ್ತು ಮಲ್ಲ ಅವೇ ದ್ವಾಪರ ಯುಗದ ಶರೀರ ಕಂಪೇರ್ ಮಂತ್ರ ಕಲಿಯುಗದ ಬೊಕ್ಕಲ ಎಲ್ಯ ಅವೇ ಶರೀರಡ್ಲ ವ್ಯತ್ಯಾಸ ಉಂಡವೇ ಸತ್ಯಯುಗತ್ತ ಶರೀರ ಬೇತೆ ದ್ವಾಪರ ಯುಗತ್ತ ಬೇತೆ ತ್ರೇತಾಯುಗತ ಬೇತೆ ಕಲಿಯುಗದ ಬೇತೆ ಕಲಿಯುಗದ ಬಜಿ ಎಲ್ಲಿಯ ನಮ್ಮ ಶರೀರವೇ ಅಂಜದು ಸತ್ಯಯುಗಟ್ಟು ರೇವತ್ತ ಪನ್ಪನ ಒಂಜಿ ರಾಜ ಇತ್ತೇರು ಅರ್ನ ಮಗಳು ರೇವತಿ ಪಣ ಆರೆಗ್ ಭಾರಿ ಪೂರ ಎಡ್ಡೆ ಸಕಲ ಪಣ ಸದ್ಗುಣ ಇತ್ತನಾರು ಗುಣ ಸಂಪನ್ನಾಯನ ಅಂಚದ ಅರಿಗೆ ಸೂಕ್ತವಾಯಿನ ಪಂಡ ಆಣ್ ತಿಕ್ಕುಜಿ ಮದಿಮೇರೆ ಅಂಚ ರಾಜನ ಸಲಹೆಗೋಸ್ಕರ ಪಂಡ ರಾಜದಾದ ಅನ್ಪೇರು ಪಂಡ ಎನ್ನ ಮಗಳಿಗೆ ಮದಿಮೆ ಆಡತ್ತ ಅದೇ ಅದಕ್ಕೋಸ್ಕರ ಏಡಪಕ್ಕಿ ಏನ ಬಂಡದ ಅವ್ರ ಬ್ರಹ್ಮಲೋಕಕ್ಕೆ ಪೋಪರಿ ಬ್ರಹ್ಮದೇವರನ ದರ್ಶನಗೋಸ್ಕರ ಒಂತ ಟೈಮು ಕಾತು ನೆರೆದು ಬುಕ್ಕ ಪಂಡ ಒಂದು ಭಾಗವತಡೆ ಕತೆ ಬರ್ಪುಂಡು ಬಾರಿ ಪೊರ್ಲುಟ್ ಪನ್ಪೇರಿದೇನು ಅಂಚದು ಬ್ರಹ್ಮಲೋಕಕ್ಕೆ ಪೋದ ಅನ್ನಗ ದಾದ ಹಾಪುಂಡು ಅಲ್ಲ ಬ್ರಹ್ಮಾಜಿ ಭಜನೆ ಬಂತೊಂದು ಉಪ್ಪರಿಗೆ మీరు ಒಂತೆ ಪೊರ್ತು ಕಾಪೇರಿಗೆ ಕಾತದ ಪಂಡ ರಾಜಗ ಬ್ರಹ್ಮದೇವರ ಆಘಾತಕಾರಿ ವಿಷಯ ತಿಳಿಪವರು ಅಯ್ಯೋ ಯಾಪವತ್ತ ಅಂಚದ ಯಾನ್ ಬತ್ತು ಚೂರು ಪೊರ್ತಾನು ಒಂಜಿ 4 ಗಂಟೆ ಅಪ್ಪ ನಂದ ದಾದ ಸಂಗತಿ ಎಂಚಿನ ಅವು ಎನ್ನ ಮಗಳಿಗೆ ಒಂಜಿ ಮದಿಮೆ ಆವಡ ಆನು ನಾಡೋಡಿತ್ತು ಅಂಚದ ಈರೆ ಪಂಡ ಕರೆಕ್ಟ್ ಆಪುಂಡು ಅಂಚದ ಐಕ್ ಇದನ್ನು ಕೇಂದು ಬ್ರಹ್ಮಾಜಿ ನೆಟ್ಟು ಪಂಡ ಒಂಜಿ ಶಾಕ್ ಆಪಲೆಕ್ಕ ಪಂಡೇರು ಅಂದ ಅಂಚೆ ನಿನ್ನ ಪಂಡ ಇತ್ತೆ ಇತ್ತೆ ಅಲ್ಪದ ಲೆಕ್ಕ ಮುಲ್ಪ ಟೈಮ್ ನಡಪುಜಿ ಇತ ಬ್ರಹ್ಮಲೋಕದ ಟೈಮೇ ಬೇತವೆ ಇತ ಸ್ವರ್ಗಲೋಕದ ಟೈಮ್ ಬೇತೆ ಭೂಮಿದ ಟೈಮ್ ಬೇತೆ ಅಂಚದ ಅಲ್ಪ 4 ಗಂಟೆ ಪಂಡ ಅವಳು ಯುಗ ಪಾಸ್ ಆದ ಆತನು ಪಂಡ ಸತ್ಯ ತ್ರೇತ ದ್ವಾಪರೆಗೆ ಎತ್ತದನು 4 ಗಂಟೆದೆ ಅಂಚದ ಪನ್ಪೇರು ಈ ದಾದವನ್ ಪೋಡು ಇತ್ತೇನೆ ಬೇಗ ಪೋಡು
ಅಲ್ಪ ನಿಕ್ಕಿತ್ತೆ ನಿನ್ನ ಮಗಳಿಗೆ ಯೋಗ್ಯವಾಯಿನ ವರ ಪಂಡ ಬಲರಾಮ. ಅಂಚದ ಅರೇನು ಮದಿಮೆ ಅಲ್ಲ ಅಂತ ಮದಿಮೆ ಅಂತ ಕೊರ್ಲ ಅಂತ ಪನ್ಪೇರು. ಅಂಚದ್ ಬರ್ಪೇರು. ಅಂಚದಾರ ಬ್ರಹ್ಮಲೋಕಡ್ ಪಂಡ ಒಂತೆ ಟೈಮ್ನು ಸ್ಪೆಂಡ್ ಒಂತನೇ ಹಿಡ್ದವ್ರ ಅವಳು ಯುಗ ಕರೀದು ಪೋತನಿ. ಅಂಚದ್ ದ್ವಾಪರ ಯುಗ ಮುಕ್ತ ಆಪುನ ಸ್ಟೇಜಿಗೆ ಬೈದನಿ. ಅಂಚದ್ ಬ್ರಹ್ಮದೇವರ ಆ ರಾಜಗೆ ಭರವಸೆ ಕೊರೊಂದು ಭೂಮಿಡ್ ರೇವತಿಗೆ ಸೂಕ್ತವಾಯಿನ ವರ ಅದು ಭಗವಾನ್ ಬಲರಾಮ್ ಉಳ್ಳೇರು ಪಂಡ ತೆರಿಪಾವೇರು. ಆ ರಾಜ ರೇವತ ಭೂಮಿಗೆ ಬತ್ತದ ಬಲರಾಮನ್ ಭೇಟಿಯಾದ ರೇವತಿನ ಆರ್ನ ಮಗಳೇನು ಬುಡಿದಿಯಾದ ಸ್ವೀಕಾರ ಮನ್ಪರೆ ವಿನಂತಿ ಮನ್ಪರೆ. ಅಂಡ ರೇವತಿ ಸತ್ಯಯುಗ ಅದಿತ್ತರು. ಅಂಚದು ಉಂಡತೆ ಆರ್ನ ಶರೀರ ಭಾರಿ ಎತ್ತರಾಗೆ. ಅಂಚದು ದ್ವಾಪರ ಯುಗತ್ತ ಜನಕ್ಲೆ ಹಿಡಿದು ಅಪಾರ ಮಲ್ಲ. ಅಪ್ಪಗ ಭಗವಾನ್ ಬಲರಾಮು ಆರ್ನ ನೇಗಿಲು ಉಂಡತೆ. ಆಡ ನೇಗಿಲು ಉಂಡು ಅವೇ ಆ ನೇಗಿಲು ಹಿಡಿದು ಪತ್ತದ ಆ ರೇವತಿನ ಆರ್ನ ಸೈಜಿಗೆ ಮನ್ಪೇರು ಅವೇ. ಅಂಚದ ಆರೆಗೆ ತಕ್ಕ ಫಿಟ್ ಆಪಲೇಕ ಅರ ಸೈಜ್ ಮಂತದ ಆರೇನು ಮದಿಮೆ ಆಪೇರು. ಬೊಕ್ಕ ಮಹಾಭಾರತಲ್ಲ ಸ್ಟೋರಿ ಉಂಡು. ನೆಕ್ಸ್ಟ್ ಬೊಕ್ಕ ಐತೆ ನಮ್ಮ ಟೈಮ್ ಜೈಕೋಸ್ಕರ ಅಂಡ ಕೆಲವು ವಿಷಯ ಮುಲ್ಪ ಪನ್ಪೆ ನಮ್ಮ ಒಂಜು ವಿಷಯ ಅರ್ಥ ಒಂತುಲೆ. ಆಧ್ಯಾತ್ಮಿಕ ಮಾರ್ಗಡ್ ಶ್ರೀಕೃಷ್ಣಗ ಸೇವೆ ಸಲ್ಲಿಸೋನ ಪೂರ್ಣ ಭಾವನೆಗೆ ಭಗವಾನ್ ಬಲರಾಮನೇ ಅತ್ಯುತ್ತಮ ಉದಾಹರಣೆ. ಭೌತಿಕ ಜಗತ್ತದ ಸೃಷ್ಟಿಯಾವಡು, ಆಧ್ಯಾತ್ಮಿಕ ಲೋಕದ ರಕ್ಷಣೆ ಆವಡು, ಈಜಿನ ಕೃಷ್ಣನ ವ್ಯಕ್ತಿಗತ ಪರಿಕರದ ರೂಪ ಆವಡು ಪಂಡ ಛತ್ರಿ, ಪಾದುಕೆ, ಶಯನ ಇತ್ಯಾದಿ ಇಂಚಿನ ಮೃದಂಗ, ಕರತಾಲು ಅವೇ ಆವಡು ಕೃಷ್ಣಗ ಸೇವೆ ಸಲ್ಲಿಸರ ಅರೆನ ಪ್ರಸನ್ನಗೊಳಿಸವನೇ ಬಲರಾಮನ ಏಕೈಕ ಧ್ಯೇಯವಾದುಂಡು. ಅಂಚ ಭಗವಾನ್ ಬಲರಾಮ ಶ್ರೀಕೃಷ್ಣನ ನಿತ್ಯ ಸಂಗಡಿ ಯಾದುಲೇರು. ಅಂಚದ ಆರು ತ್ರೇತಾಯುಗಡ್ ಶ್ರೀರಾಮನೊಟ್ಟಿಗೆ ಲಕ್ಷ್ಮಣ ಆದ್ ಬತ್ತಿತ್ತರು. ಅಂಚದ ಬೊಕ್ಕ ಕಲಿಗೋಡ್ ಸ್ಟಾರ್ಟಿಂಗ್ ಪಂಡ ರಾಮಾನುಜಾಚಾರ್ಯರಾದ್ ಬತ್ತಿತ್ತರು. ಅವೇ ಚೈತನ್ಯ ಮಹಾಪ್ರಭುನೊಟ್ಟಿಗೆ ನಿತ್ಯಾನಂದ ಪ್ರಭು ಆದ ಅವತಾರ ಮಂತ್ ಇತ್ತರು. ಅಂಚದ ಆರು ಮೂಲ ಆಧ್ಯಾತ್ಮಿಕ ಗುರು. ಆಧ್ಯಾತ್ಮಿಕ ಮಾರ್ಗಟ್ ಉನ್ನತಿ ಹೊಂದರೆ ಬಯಸ್ಸುನ ಪ್ರತಿಯೊರಿಯಲ ಭಗವಾನ್ ಬಲರಾಮನ ಕೃಪೆಯನ್ನು ಪಡೆಯೋಡೆ. ಅದೇ ಆರ್ನ ಕೃಪೆಯನ್ನು ನಮ್ಮ ಪಡೆಯೋಡು, ಆರ್ನ ಬಗ್ಗೆ ತಿರಿಯೋಡು, ಅದೇ ತಿರಿಂದ ಆರ್ನ ಕೃಪೆ ಆಪುಣತೆ ಏನಿ ಮಾತಾಡ್ಲ ಪಂಡಿತ್ ಅದೇ ಫಾಸ್ಟಿಂಗ್ ಮನ್ಪೋಡು.